ಓಂ ಗಂ ಗಣಪತಯೇ ನಮಃ. ಬೃಂದಾವನ ನೋಡಿರೋ, ಋಷಿಗಳ ಮುನಿಗಳ ಯತಿಗಳ ರಾಘವೇಂದ್ರರ ಬೃಂದಾವನ ನೋಡಿರೋ, ಬೃಂದಾವನ ನೋಡಿರೋ, ಋಷಿಗಳ ಮುನಿಗಳ ರಾಘವೇಂದ್ರರ ಬೃಂದಾವನ ನೋಡಿರೋ. ಸಿಂಪಲ್ ಬಾಯ್ ಬರ್ತೊಂದುಲ್ಲೆರ್. ಸಿಂಪಲ್ ಬಾಯ್, ಹಾಯ್, welcome. Simple ಬಾಯ್, ಚಾ ಪರಿಯರ? ದಾದ ತಿಂಡಿ? ದಾದ ಸ್ಪೆಷಲ್ ಇನಿ ಚಾಕ್? ಯಾನ್ ಪೋಪೆ, ಒಡೆ ಪೋಪಿನಿ? ಉಂತುಲೆ, ಬತ್ತಿನ ಆತ್ರತೆ. ಬಂದ ತಕ್ಷಣ ಹೋಗ್ಲಿಕ್ಕೆ ಬಾರ್ದು. ಬಂದ ತಕ್ಷಣ ಯಾರು ಹೋಗಬಾರದಾಗಿ ವಿನಂತಿ. ನಾನಾ ಪರೋಡು. ದಾದೆ ತಿಂಡಿ? ತಿಂಡಿ ಎಂತ? ಎಂತ ತಿಂಡಿ? ಚಾ ಪರ್ತ ಜಡ ತಿಂಡಿ ದಾದ ತಿನ್ನೋಣ ಪನೋಡತೆ. ಚಾ ಪರ್ತ ಜಡ ತಿಂಡಿ ತಿನ್ಯಾರ? ಅಜ್ಜಿ ಕೊಡು ಅವ್ವ ಅಜ್ಜಿ ವೇಪದಿತ್ತಿನ. Okay okay. ರಾಘವೇಂದ್ರರ ಬೃಂದಾವನ ನೋಡಿರೋ. ವನಸಾ? ಓಕೆ ಓಕೆ. ವನಸ್ ಒಂದು ವೈದ್ಯರು ನಮ್ಮ ಸಿಂಪಲ್ ಬಾಯ್. ಋಷಿಗಳ ಇರೆಗ್ ದಾದೆ ಎಂಕ ಕಜಿಪು, ಬೂತಾಯಿ ಫ್ರೈ ಮಲ್ಪೆರೆ ಉಂಡು. ಬೊಕ್ಕ ದಾಲ್ ಮಲ್ಪೊಡು ಆತೆ. ದಾಲ್ ಮಲ್ಪೆರೆ ಒಂಜಿ ಉಂಡು, ಬೂತಾಯಿ ಫ್ರೈ ಆತೆ. ಅಂಚ ಬಂಗುಡೆಲ ಉಂಡು, ಅವು ಎಲ್ಲೆ ಮಲ್ಪುನು. ಇನಿ ಬೂತಾಯಿ, ಬೂತಾಯಿ, ಬೂತಾಯಿ. ಆತ ಯಾವ ಮುಕ್ಕರ್ ಯಾವ ಯಾತ ಯಾವ ಎಂಕಿನಿ ವೆಜ್. ಎಂಕ್ ದಾಲ್ ಮಲ್ಪುನು ವೆಜ್. ಬೊಕ್ಕ ಹಸ್ಬೆಂಡ್ಗ್ ಉಂದು ಮಲ್ಪೊಡು, ಮೀನ್ ಫ್ರೈ. ವೆಜ್ ದಾಲ ಮಲ್ಪೊಡು. ದಾಲ್ ಮಲ್ಪೆ, ಬೊಕ್ಕ ದಾದ ಚಟ್ನಿ ಗಿಟ್ನಿ ಏನಾನ ಮಲ್ಪೊಡು. ಉಲ್ಲೆ ಬಂದ್ರೆ. ಓಕೆ ಓಕೆ. ಬೊಕ್ಕ ರಜೆನೇ ನೀ? ಪೇಂಟ್ ಕೊರ್ಪಿನ ಬೇಲೆ ರಜೆನಾ? ರಾಘವೇಂದ್ರ ಬೃಂದಾವನ ನೋಡಿರೋ, ಋಷಿಗಳ ಮುನಿಗಳ ರಾಘವೇಂದ್ರ. ನೀಡದಿರು ಶಿವ, ಬಾಗುವುದು ಎನ್ನ ಕಾಯ. ಹಾಕದಾಂಡು ಅಂದೆ ಹಾಕಿ ಪಕ್ಕ. ಬೊಳ್ಳಿ ಬೊಲ್ಪು ಮೂಡುಂಡು ಏಳೂರ ಗ್ರಾಮೊಡು. ಚಾ ಮಲ್ತೊಂದುಲ್ಲೆ ಬರದು. ಚಾ ಈರೆ ಮಲ್ಪುನಿ? ಸಿಂಪಲ್ ಬಾಯ್, ಚಾ ನೀವೇ ಮಾಡುದಾ? ನೀರೆ ಕರೆತಾ ಭೂಮಿಡು ತಾರೆ ಬಾರೆ ಬುಲೆಟ್ ಮಾದೇ ಬಿನಾ ಬೊಲ್ಪುಯೇ. ಬರ್ಸ ಉಂಡು ಇಜ್ಜಿ? ಮುಗಾಲ್ದೆಲ್ಲ ಕೊಂಡು ಬರ್ರೆಲೇ ಬರ್ಸ ಮುಗಾಲುಂಡು. ಅಮ್ಮ ಕಪಿಲೇಶ್ವರಿ ದೇವಿ. ಶ್ರೀ ಭ್ರಾಮರಿ ಅಮ್ಮ ಕಟಿಲೇಶ್ವರಿ ದೇವಿ ಶ್ರೀ ಭ್ರಾಮರಿ ಕರುಣೆಯಲೊಮ್ಮೆ ಕಂಗಳ ಇಜ್ಜಿ ಬರಿಕೆಲದ ಆಂಟಿ ಬೈದ್ರ ಆರು ಬಾಯಿ. ಓ ಅಂಚ ಅಂಚ ಈರ್ನ ಬೇಲೆ ಪೂರ ಅತೆ ಪೆದ್ದಿ ಯಾನೆ ಚಾ ಮಲ್ಪುನ ಅಂದ್ ಅತ್ತೀರ್ನ ಬೊಳೆದಿ ಉಲ್ಲೇರ್ ಪಂಡರ ಅತ್ತೆ ಯಾರು ಮಲ್ಪುಜೆರ್ ಕೇನ್ ಅಂಚ ಜಸ್ಟ್ ಈರ್ ಗ್ರೇಟ್ ಈ ಸಿಂಪಲ್ ಬಾಯ್ ಗ್ರೇಟ್. ಈರ್ ಚಾ ಮಲ್ತುದು ಈರ್ನ ಬೊಡೆದಿ ಕೊರ್ಪಿನತೆ ಗ್ರೇಟ್. ಇವಳೇ ವೀಣಾ ಪಾಣಿ ಪಾಣಿ ತುಂಗಾ ವಿಹಾರಿಣಿ ಶೃಂಗೇರಿ ಪುರವಾಸಿನಿ. ಓ ಯಾನ್ ಬೇಲೆದಲ್ಪೊಲ್ಲೆ ಆ ಅಂಚ ಬೇಲೆದವ್ಲುಲರಾ ಎಂಗೊತ್ತೇ ಇಜ್ಜಿ ಮಾರ್ರೆ ಅಂಚ ಈರೆ ಚಾಮಲ್ ಓಕೆ ಮಲ್ಪಲೆ ಮಲ್ಪಲೆ ತೆಲ್ಪುನು ಕೂಡ ಬೇಲೆದಲ್ಪೊಲ್ಲ ಪನೊಡತ್ತೆ ಸರಿಟ್ ಅಪ್ಪ ಎಂಗ್ಲಿಗ್ ಡೌಟ್ ಇಜ್ಜಿ ಅಂಚ. ಎಂ ಬಿ ಮುಗಿಯುಂಡು ಅಂದೆ ಮುಗಿಂಡ. ಓಕೆ ಓಕೆ ಮಲ್ಲಿಂಚಿ ಮಲ್ಲಿಂಚಿ ಇದು ಎಂ ಬಿ ಒರಿಪಲೆ ಬೇಲೆ ಮಲ್ಪಲೆ. Thank you so much ಬತ್ತಿನೇಕ್ like ಕೊರ್ನೇಕ್ thank you. Girija sis ಬಂದರು. ಹಾಯ್ ಸಿಸ್, ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತಾ ಇದ್ದಾರೆ. Hi, good morning Girija sis, welcome. ಒಳ್ಳೆ ಪನೊಂದುಲ್ಲೆರ್. Okay okay simple boy. Bhanvi sis ಬತ್ತೆರ್ like ಪನೊಂದುಲ್ಲೆರ್. Bhanvi sis, thank you so much, thank you. Girija sis coffee ಆಯ್ತಾ? ಬಾನ್ವಿ ಸಿಸ್ ಕಾಫಿ ಆಯ್ತಾ ನಿಮ್ಮದು? ಎಂತ ಸ್ಪೆಷಲ್? ಗಿರಿಜಾ ಅಕ್ಕ ನಮಸ್ತೆ ಅಂತ ಹೇಳ್ತಾ ಇದ್ದಾರೆ. ಗಿರಿಜಾ ಅಕ್ಕ ಟಿಫಿನ್ ಆಯ್ತಾ ಸಿಸ್ ಅಂತ ಕೇಳ್ತಾ ಇದ್ದಾರೆ. ಆಗಿದೆ ಆಗಿದೆ ನಂದು ದೋಸೆ. ಭಾನ್ವಿ ಅಕ್ಕ ನಮಸ್ತೆ ಅಂತ ಹೇಳ್ತಾ ಇದ್ದಾರೆ ಸಿಂಪಲ್ ಬಾಯ್. ಬೃಂದಾವನ ನೋಡಿರೋ ಗುರುಗಳ ಯತಿಗಳ ರಾಘವೇಂದ್ರರ ಬೃಂದಾವನ ನೋಡಿರೋ. ಸಂಗೀತಕ್ಕ ಚಾಂಡಿಗೆ ಆಂಡಿ ಬಾನ್ವಿ ಸಿಸ್ ಚಾಂಡ್ ಈರ್ನಾಂಡೆ ದಾದಿ ತಿಂಡಿ. ಹಾಯ್ ಸಿಂಪಲ್ ಬಾಯ್ ಪನೊಂದುಲ್ಲೆರ್ ಗಿರಿಜಾ ಸಿಸ್. ಗಿರಿಜಾ ಸಿಸ್ ಹೇಳ್ತಾ ಇದ್ದಾರೆ ಹಾಯ್ ಸಿಂಪಲ್ ಬಾಯ್ ಅಂತ. ಬಲೆ ಚಾಪರ್ಕ ಅಂತ ಹೇಳ್ತಾ ಇದ್ದಾರೆ ಸಿಂಪಲ್ ಬಾಯ್. ಟಿಫಿನ್ ಏನು ಸಿಸ್? ಇವತ್ತು ದೋಸೆ, ನೀರು ದೋಸೆ ಗಿರಿಜಾ ಸಿಸ್. ನಿಮ್ಗೆ ಎಂತ? ಹಾಯ್ ಬಾನ್ವಿ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ ಗಿರಿಜಾ ಸಿಸ್. ಕಾಫಿ ಆಯ್ತು ಸಿಸ್ ಅಂತೇಳಿ ಗುಡ್ ಮಾರ್ನಿಂಗ್ ಆಲ್ ಅಂತ ಹೇಳ್ತಾ ಇದ್ದಾರೆ ಬಾನ್ವಿ ಸಿಸ್. ಕಾಫಿ ಆಯ್ತು ಅಂತ ಹೇಳ್ತಾ ಇದ್ದಾರೆ ಗಿರಿಜಾ ಸಿಸ್. ಎಂ ಬಿ ಮುಗಿಂಡ ಅಕ್ಕ ಪನೊಂದುಲ್ಲೆರ್. Okay okay no problem simple boy. ಮಲ್ಲೆ ಜೀರು ಬೇಲೆ ಮಲ್ಪಲೆ. ಓಕೆ ಅವೇ thank you so much. Recharge ಮಲ್ತಿಜಿ 16 ಮನೆ ನೆಟ್ ಪ್ಯಾಕ್ ಮಲ್ತೀನಿ ಅಂದೆ. ಓ ಓ ಹೌದಾ ಅಂತೇಳಿ ಸಿಂಪಲ್ ಬ್ರದರ್. ಟಿಫಿನ್ ಆಯ್ತಾ ಅಂತ ಕೇಳ್ತಾ ಇದ್ದಾರೆ Girija sis. Friends Girija sis supporting ಅಲ್ಲಿದ್ದಾರೆ, ಬಾನ್ವಿ ಸಿಸ್ ಕೂಡ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. Thank you, thank you so much, thank you. ಅನ್ನಪೂರ್ಣೆ ಸದಾ ಪೂರ್ಣೆ Parvati Parameshwari. Thank you thank you thank you so much Girija sis. Thank you so much Bhanvi sis. Bhanvi sis ಏತ್ ಗಂಟೆಗೆ ಲೈವ್ ಆಂಡ ಅಂದತಿ? ಇತ್ತೆ ಕಾಣದವರ ಆಂಡತಿ? ವರದೆ ಶ್ರೀಕರಿ ಶ್ರೀ ಗೌರಿ ನಮೋ ನಮೋ ದೇವಿ ಅನ್ನಪೂರ್ಣೆ. Thank you thank you Bhanvi sis. Thank you Girija sis. Thank you so much, thank you thank you thank you. Thank you Girija sis, thank you, thank you simple boy. ಒಂದೇ ಒಂದು ಸಾರಿ ಕಣ್ಣೊಂದು ಬಾರಿ. Thank you Girija sis, thank you Banu sis. ಓದು ಬರಹ ಬರದು ಬರೆ ಆಡು ಭಾಷೆ ನಂದು, ತಪ್ಪಲಿ ನೀನು ತಾಯಿ ನೀನು. ಬೊಕ್ಕ ಮಲ್ಪೆ ಬಲ್ಲೆ. ಓಕೆ ಓಕೆ, ಹೆಂಗೆ ಕೊಡದೆ ಬೊಕ್ಕ ಮಲ್ಪೆ. ಏತ್ ಗಂಟೆಗೆ ಗೊತ್ತಾಳ ನಮ್ಮ ಒಂದಾವಲತೆ ರಪ್ಪ ಆ ಟೈಮ್ ಬತ್ತು ಒಲಿಸಿದ ನೆನಪೇ ಆಗುದು ಬೇರೆ. ಗಿರ್ಜಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. Thank you Girija sis, thank you Bhanvi sis, thank you, thank you, thank you so much. Thank you. ಏನೋ ಒಂಥರ. Thank you Girija sis, thank you so much. ಜನುಮದ ಗೆಳತಿ, ಉಸಿರಿನ ಒಡತಿ. ಏನಿಲ್ಲ ಸಿಸ್, ಹೀಗೆ ಒಂದು ಪದ್ಯ ಹುಡುಕ್ತಾ ಇದ್ದೇನೆ, ಯಾವುದಾದ್ರೂ ಉಂಟಂತ. ಮರೆತರೆ ನಿನ್ನ. ನನಗೆ ಸಮಯ ಕೊಟ್ಟವರಿಗೆ ನಾನು ಪ್ರಾಮಾಣಿಕವಾಗಿ ಸಮಯ ಕೊಡುತ್ತೇನೆ ಅಂತ ಬಾನ್ ಮಿಸಸ್ ಹೇಳ್ತಾ ಇದ್ದಾರೆ. Thank you Bhan missus. Good thing, good things, good things ಅಂತ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಬಾನ್ ಮಿಸಸ್ ಫ್ಯಾಂಟಾಸ್ಟಿಕ್ ಅಂತ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಗಿರಿಜಾ ಸಿಸ್ ನೈಸ್ ಅಂತ ಹೇಳ್ತಾ ಇದ್ದಾರೆ. ಬಾನ್ ಮಿಸಸ್ ಸೂಪರ್ ಸಪೋರ್ಟ್ ಅಲ್ಲಿದ್ದಾರೆ. Thank you, thank you Bhan missus, thank you Girija sis. Bhan missus supporting ಅಲ್ಲಿದ್ದಾರೆ. Thank you, thank you. ಬಲವೇ ಇಲ್ಲ ಗೆಳತಿ. Thank you Girija, thank you so much. ಉತ್ಪತ್ತಿ ಗೂಡಿನಲ್ಲಿ ಕದ್ದು ಮುಚ್ಚಿ ಆಡೋಣ ನಾವು ಅಲ್ಲಿ ಕುಚ್ಚಿ ಕುಚ್ಚಿ. ಇಂಥ ನೂರು ಆಸೆ ಯಾರು ಕಂಡೋರು ಈ ಪ್ರೀತಿಲಿ. Thank you Bhan missus, thank you Girija sis, thank you, thank you. ಮುಂಗಾರು ಮಳೆಯೇ ಏನು ನಿನ್ನ ಹನಿಗಳ ಲೀಲೆ, ನಿನ್ನ ಮುಗಿಲ ಸಾಲೆ, ಧರೆಯ ಕೊರಳ ಪ್ರೇಮದ ಮಾಲೆ, ಸುರಿವ ಒಲಿಮೆ ಜಡಿ ಮಳೆಗೆ ಪ್ರೀತಿ ಮೂಡಿದೆ. ಯಾವ ಚಿಪ್ಪಿನಲ್ಲಿ ಹನಿಯು ಮುತ್ತಾಗುವುದು, ವನವು ಎಲ್ಲಿ ಕುಡಿಯೊಡೆಯುವುದು ತಿಳಿಯದಾಗಿದೆ. ವೈರಲ್ ಪೂರ ಲಗಾಡಿ ದಾದ ಡಿಲೀಟ್ ಮಾಡ್ತಾರೆ. ವೈರಲ್ ಆದಿತ್ತ ಡಿಲೀಟ್ ಮಾಡ್ತಾರ. ಏರ್ಗೆತ್ತೀನಿ ಗೆತ್ತೇರು ಏರ್ ಗೆತ್ತೀನಿ ಮಿಸಸ್ ದಾದಾಂಡ್ ಇರು ಪಬ್ಲಿಕ್ ಕೊಡ್ದಿತ್ತಾರ. ವೈಟಿದ ಕುಲ್ದೆತ್ತಿನ ಗಾಡ್ ಅತೀರೆ ಡಿಲೀಟ್ ಮಾಡ್ತೀನ. ಎನ್ನನಾ ಎನ್ನ ಇಜ್ಜಿ ವೈರಲ್, ವೈರಲ್ ಪೂರ ಪೋತು. ಎನ್ನ ವೈರಲ್ ಇಜ್ಜಿ, ಅವು ಪೋತು. ಒಂಜಿ ವಾರ ವೈರಲ್ ಕೊರಿಯರ್ ಅವನ ಮಸ್ತ್ ವೈರಲ್ ಇಜ್ಜಿ. ಏತು ಕೊಡ್ತೇನೆ, 1K 2K ಆತು ವೈರಲ್ ಕೊರಿಯರ್. ಒಂಜಿ ವಾರ ಪಕ್ಕ ಪೂರ ಪೋತು. ವೈರಲ್ ದೊಟ್ಟುಕು ಇತ್ತಿನ ಜನಲ ಪೋತೇರು ಅಂಚಾತು. ಒಂಜಿ ಶಾರ್ಟ್ ವಿಡಿಯೋಲ ಬಲಿಪುಜಿ ಬಾರಿ ಕಮ್ಮಿ, ಬಾರಿ ಒಂಜಿ ಮೂಜಿ ದಿನ ಆಯುಕ ಒಂತೆ ಬಲಿಪು 1K. ಇಜ್ಜಿಂಡ ಒಂಜಿ ಇತ್ತೆ ಇನಿ ಪಾಡ್ನ ಒಂಜಿ 12 13 ಶಾರ್ಟ್ ವಿಡಿಯೋಲ ಅಂಚೆನೆ. ಬೊಕ ಲಾಂಗ್ ವಿಡಿಯೋ ಪನ್ಪಿನ ಬೊರ್ಚಿ. ಎನ್ನ ಲೈವ್ ಉಳ್ಳತೆ ಅಡೆಗೆ ಜೈದು ನಾನು ಯಾಪಲ ಅಕ್ಕುಣ ಹೆಂಗ್ ಗೊತ್ತಾಜಿ. 4 ಜನ 10 ಜನ ಆತೆ ಆಯ್ತು. ಬಟ್ ಯಾನ್ ಹೆಚ್ಚು ಸಪೋರ್ಟ್ ಪೋಪುಜಿಯೇ ಬಾನ್ ಮಿಸಸ್. ಯಾನ್ ಪೋಯಡ ಒಂಜಿ ಬಾ ಪ್ರೀತಿ ಸಿಸ್, ಬಕೊಂಜಿ ಗಿರಿಜ ಸಿಸ್, ಬಕೊಂಜಿ ಗೀತಾ ಸಿಸ್, ಬೊಕ ಜೆ ಎನ್ ಎಸ್ ಸಿಸ್ ಆತೆ. ಬೊಕ ಒಂಜಿ ಬತ್ತಡ ಈರ್ನೆಕ್ ಅಪರೂಪಗ್, ಈರ್ನೆಕ್ ಬಾರಿ ಅಪರೂಪಗ್ ಬರ್ಪಿನಿ ಯಾನ್. ಎಂಕ್ ತಿಕ್ಕುನಾಗ ಒರಾರ ಎಂಕ್ ಮಸ್ತ್ ಬಿಸಿ ಇಪ್ಪೆ ಕಾಂಡೆ ಟೈಮು. ಅಂಚ ಆಪುಂಡು. ಆತೆ ಬೊಕ ಬೊಕ ನವೀನ್ ಬ್ರೋನೆಗ್ ಪೋಪೆ ಆತೆ. ಬೊಕ ಏರ್ನೆಕ್ಲ ಯಾನ್ ಹೆಚ್ಚ ಪೋಪುಜಿ ಲೈವ್. ಅಂಚ ಎಂಕ್ ಎಂಕ್ ಎನ್ನ ಒಂಜಿ ಮೊಬೈಲ್ ಅತೆ ಉಪ್ಪುನು. ಅಂಚ ಬಂಗ ಆಪುಂಡು ಎಂಕ್ ಒಂಚೂರು. ಬೊಕ ಏರ್ಲ ಎಂಕ್ ಆನಿದ ದಿನ ಸಪೋರ್ಟ್ ಮಲ್ಪುವೆರ್ ಈತ್ಗ್ ಟೈಮ್ ಬಲೆ ಪಂಡೆಡ ಅವು ನಾಡುವೆ ಅಕಲ್ನ ಲೈವ್ ತಿಕ್ಕುನಾನ್ ಅಂಚ. ಅಂಚ ವೈರಲ್ ಪೋದುಂಡತೆ. ಇತ್ತೆ ಜನಲ ಇಜ್ಜೆರ್ ಇತ್ತಿನಕುಲ ಜನ ಇಜ್ಜೆರ್. ಸಪೋರ್ಟ್ ಐಡಿದಕುಲು ಏರ್ಲ ಇತ್ತೆ ಕಾಂಡೆ ಬರು ಕಾಂಡೆ ಟೈಮ್ ಚೇಂಜ್ ಆಂಡತೆ. ದುಂಬು ಎಣ್ಮರೆಕ್ ಎಣ್ಮ ಗಂಟೆಗ್ ಮಲ್ತೊಂದಿತ್ತೆ. ಇತ್ತೆ ಆತ್ ಬೇಗ ಎಂಕ್ ದಾದನ ಮಲ್ಪೆರೆ ಆಪುಜಿ ಆತ್ ಬೇಗ. ಪೂರ ಬೇಲೆ ಒರಿದು ಪೋಪುಂಡು. ಐಕ್ ಒಂಚೂರು ಆಂಡಲ ಬೇಲೆ ಅಂಚಿ ಇಂಚಿ ಅಂಚಿ ಅಲ್ಪ ಅಲ್ಪ ಉಂದು ಮಲ್ತುದು ಬರ್ಪಿನಿ ಸಾಕಾಪುಂಡು. ಎಂಕ್ ಒಂಜಿ ಎಡ್ಡೆ ಸಬ್ಸ್ಕ್ರೈಬರ್ ತಿಕ್ಕುದೆರ್ ಅಂದೇ. ನಮಕ್ ಒಂಜಿ ಸಪೋರ್ಟರ್ ಐಡಿ ದಕುಲು ಇತ್ತುಂಡ ನಮಕ್ ಅಕುಲು ಸಪೋರ್ಟ್ ಮಲ್ತೆರ್ಡ ನಮಕ್ ಒಂತೆ ಎಡ್ಡೆ ಆಪುಂಡು. ಕಿಶೋರ್ ಬತ್ತೆರ್ ಅಂದಪ್ಪ ಪನೊಂದುಲ್ಲೆರ್ ಅಂದಿ ಕಿಶೋರ್. ಕಿಶೋರ್ ಒಂಜಿ ಲೈಕ್ ಕೊರ್ಜಿಡ ಲೈಕ್ ಕೊರ್ಲೆ ಅವೆ welcome ಇರೆಗ್. ಚಾ ಪರಿಯರ ಕಿಶೋರು ಒರಿಯೆ ಇಪ್ಪೆರ್ ಲಾಸ್ಟ್ ಮುಟ ಅಂದ ಅಂದ ಅಂಚ ಇತ್ತುಂಡ ಎಡ್ಡೆ ಅಂಚಿಂದ ತಿಕ್ಕಿಯೆರ್ಂಡ. ಯಾನ್ ಐಕ್ ಹೆಚ್ಚ ಜನಕ್ ಸಪೋರ್ಟ್ ಪೋಪುಜಿ ಎನ್ನೈಕ್ ಬತ್ಪೆರತೆ. ಬೊಕ ಎಂಕ್ ಆತ್ ಪುರ್ಸೊತ್ತುಲ ಇಜ್ಜಿ. ನನ ನನ ಇತ್ತೆ ಜಾಸ್ತಿ ನನ ಇತ್ತೆ ಕ್ಯಾಟ್ರಿಂಗ್ ಸೀಸನ್ ಸ್ಟಾರ್ಟ್ ಆಂಡ ನನ ಇತ್ತೆ ಕಾಂಡೆ ಲೈವ್ ಮಲ್ಪೆರ್ಲ ಆಪುಜಿ ಅಂಚ ಆಪುಂಡು. ಗೀಜಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿ ಇದ್ದಾರೆ, ಭಾನ್ವಿ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿ ಇದ್ದಾರೆ. ಅಂದ ಏರಲ ಅಂಚ ಸಪೋರ್ಟ್ ಐಡಿದಕುಲು ತಿಕ್ಕಂಡ ಮಸ್ತ್ ಎಡ್ಡೆ ಅಕುಲು ಆನ್ ದೀಪೆರತೆ ಅಂಚ. ಬೊಕ ಇತ್ತೆ ನೆಟ್ವರ್ಕ್ ದ ಮಸ್ತ್ ಪ್ರಾಬ್ಲಮ್ ಬೊಕ ನೋಟಿಫಿಕೇಶನ್ ಕಡಪುರ್ಜಿ ವೈಟ್ ಇತ್ತುಂಡತೆ ನೋಟಿಫಿಕೇಶನ್ ಕಡಪುರ್ಜಿ. ಕಂಡನಿ ಬುಡಿದಿ ರಡ್ಡ್ ಜನ ಸಪೋರ್ಟ್ ಮಲ್ಪೆರ್ ಪಾಪ. ಹಾ ಹಾ ಅಕುಲು ಮಲ್ಲೇಚಿ ಸರಿ. ಅಂಚ ಅಂಚಿನಕುಲು ಬೋಡು ಅತೆ. ಬೊಕ ಈರ್ ಕುಡೊಂಜಿ ಮೊಬೈಲ್ ಪೂರೆಗ್ಲ ಸಪೋರ್ಟ್ ಕೊರ್ಪರತೆ. ಯಾನ್ ಏರ್ನೆಕ್ಲ ಪೋಪುಜಿ ಒಂಜಿ ಮೊಬೈಲ್ ಪತ್ತೊಂದು ಏನ ಅನ್ಪುಂಡು ಅವು ಗಡಿ ಗಡಿ ಹ್ಯಾಂಗ್ ಆಪುಂಡು ಈ ಮೊಬೈಲ್ ಅಂಚ ಆಪುಂಡು. ಶಾಂತ ಸಿಸ್ ಬತ್ತೆರ್ ಸೂಪರ್ ಪನೊಂದುಲ್ಲೆರ್. Thank you Shanta sis, welcome ಇರೆಗ್. ಶಾಂತ ಸಿಸ್ ಚಾ ಪರಿಯೆರೆ ದಾದ ತಿಂಡಿಯೇ Shanta sis? Girija sis thank you so much. Shanta sis ಅಂತ ಹೇಳ್ತಾ ಇದ್ದಾರೆ ಭಾನ್ವಿ ಸಿಸ್. ಏರಳ ಬತ್ತಿನ ಇರ್ಗೆ 15 ಮಿನಿಟ್ ಕೊರಿಯ ಪಂಡ ಯಾನ್ ಪೋದು ಬೊಕಕಲ್ನ ಲೈವ್ ಏತ್ ಗಂಟೆಗೆ ಸಪೋರ್ಟ್ ಮಲ್ತ್ ಬರ್ಪೆ ಅಂಚ. ಅಂಚ ಮಲ್ಪುವೆ ಎಂಕ್ ಎಂಕ್ ಇಜ್ಜಿಡ ಆತ್ ಉಂದು ಆಪುಜಿ. ಶಾಂತ ಸಿಸ್ ಚಾ ಪರಿಯರ ಕೆಲವೊಂದುಲ್ಲೆರ್ ನೈಸ್ ಪನೊಂದುಲ್ಲೆರ್. ಕೆಲವೆರ್ ಬತ್ತಿನಕಲ್ನ ಪೋಯೆರ್ನೆ ಟೈಮ್ ತಿಕ್ಕುಜಿ ಅಕಲ್ನ ಲೈವ್ ಆನಗ ನಮ್ಮ ದಾಲ ಬೇಲೆ ಉಪ್ಪುಂಡು ಅಂಚ ಉಪ್ಪುಂಡು. ಚಾಂಡೆ ಭಾನ್ವಿ ಸಿಸ್ ಪನೊಂದುಲ್ಲೆರ್. ಬೊಕ ಪೋದು ಖಾಲಿ ಆನ್ the ಏರ್ಲ ಆಪುಜಿ. ದಾಯೆ ಗೊತ್ತುಂಡೆ ಅಕುಲು ಎನ್ನಿಯೆರ್ ನಮ ಆನ್ ದೀಪುಜ ಅಂಚ ಎನ್ನುವೆರ್. ಅಂಚ ಎಂಕ್ ಸಪೋರ್ಟ್ ಕೊರುಂಡ ಫುಲ್ಲು ನಮ ಮೆಸೇಜ್ ಪಾಡ್ದೆ ಸಪೋರ್ಟ್ ಕೊರ್ಪಿನ ಅಂಚ. ಪೂರೆಗ್ಲ ಬಂಗ ಅಂದಂದ್ ಪೂರೆಗ್ಲ ಬಂಗ ಆಪುಂಡು. ಅಂಚ ಇಜ್ಜಿಂಡ ಬರ್ಪೆರ್ ನಮ ಒಂಜಿ ಪತ್ತ್ ಪತ್ತ್ ನಿಮಿಷ ಸಪೋರ್ಟ್ ಕೊರ್ಂಡ ಅಕುಲ ಪತ್ತ್ ಪತ್ತ್ ನಿಮಿಷ ಸಪೋರ್ಟ್ ಕೊರ್ದು ಪೋಪೆರ್. ಆಂಡ ಎಂಕ್ ಪೋಯೆರ್ನೆ ಪುರ್ಸೊತ್ತು ಯಾವುಜಿ ಒಂಜಿ ಮೊಬೈಲ್ ಪತೊಂದು. ಪರಿಯ ಭಾನ್ವಿ ಸಿಸ್ ಪನೊಂದುಲ್ಲೆರ್. ದಾದ ತಿಂಡಿಯೇ ಶಾಂತ ಸಿಸ್ ಅವ್ವಂದ್ ಪನೊಂದುಲ್ಲೆರ್. ಇರೆಗ್ ದಾದ ಸಿಸ್ ತಿಂಡಿ ಎಂಕ ಎಂಕ್ dosa. Girija sis thank you so much. ಜನಕ್ಲೆ ನಂಬಿಕೆ ಇಜ್ಜಿ ಅಂದಂದ್ ಪಂಡ ಅಕ್ಲೆಲ ಪಂಡ ಒಂತೆ ನಮ್ಮ ಚಾಟ್ ರೇಟ್ ಪೂರ ತಿಕ್ಕುಂಡತೆ ಅಂಚ. 10 ನಿಮಿಷ ಆಂಡಲ ನಮ ಫುಲ್ ಸಪೋರ್ಟ್ ಕೊರೊಡು ಆಪುಂಡು ಅಕ್ಲೆಗ್ ಅಂಚ. ಅಕುಲು ಕೊರ್ನೆ ಆತೆ ನಮ ಕೊರೊಡು ಆಪುಂಡು. ಅಕುಲ ಮೆಸೇಜ್ ಪೂರ ಪಾಡೊಂದು ಉಪ್ಪುವೆರ್ ಅಂಚ ಎಂಕ್ ಮ್ಯೂಟ್ ಡ್ ಉಂತೆರ್ಲ ಉಂದು ಆಪುಜಿ ಸಪೋರ್ಟ್ ಅಂಚ ಆಪಿನಿ. ಬೇಜಾರ್ ಆಪುಂಡು ಎಂಕೆ ಬೇಜಾರ್ ಆಪುಂಡು. ಅಂದ್ ಪನೊಂದುಲ್ಲೆರ್ ಐಕ್ ಇತ್ತಿನ ಜನ ಯಾವು ತೂಕ ಅದು ಅದೋಟೆ ಪೋಯಿ ಎಂಚ ಆಪುಂಡು ತೂಕ ಅತೆ. ಒಂಜಿ ರಡ್ಡ್ ದಿನಕ್ಕೊರ ಮೂಜಿ ದಿನಕ್ಕೊರ ವೀಡಿಯೋ ಪಾಡುವೆ. ಇಜ್ಜಿಡ 5 ದಿನಕ್ಕೊರ 7 ದಿನಕ್ಕೊರ ಇಂಚ ವೀಡಿಯೋ ತಿಕ್ಕಂಡ ಪಾಡ್ನು. ಓಲ ಫಂಕ್ಷನ್ ಇತ್ತಿನ ಪೋಂಡ ಅಂಚ ಆಯ್ನಾತ್ ಅದು ಆವಡ್ ಬೊಕ ದಾದ ಅನ್ಪುಂಡು ವೈರಲ್ ಕೊರಿಯೆರ್ಡ ಬೇಗ ಆಪುಂಡು ಆತೆ. ಯಾನ್ಲ ಟೆನ್ಷನ್ ಮಲ್ಪುಜಿ ಅವೇ ಒಂದೊಂತೆ ಪಾರ್ಟ್ ನಮ್ಮೊಂಜಿ ಬೇಲೆದಲ ಒಂಜಿ ನಮ್ಮ ಐತೆ ದಿನಚರಿದೊಟ್ಟುಗು ಉಂದುಲ ಪೋಪುಂಡು ಅಂಚ. ಐತನೆ ಮಿತ್ತ್ ಮಸ್ತ್ ಉಂದು ಮಲ್ತುಂಡ ಎತ್ತ ಯೂಟ್ಯೂಬ್ ದ ಮಿತ್ತೇ ಮಸ್ತ್ ಉಂದು ಮಲ್ತುಂಡ ನಮ್ಮ ಇಲ್ಲದ ಪೂರ ಕೆಲವು ಉಂದು ಆಪುಜಿ ನಮಕ್ ಬಂಗ ಆಪುಂಡು. ಜೋಕುಲ್ನ ಓದ್ ಬರ ಉಂದು ಬರೆಪಿನ ಓದ ಪೋನ ಬೊಕ ಅಕ್ಲೆನ ತಿನ್ರೆ ಚಾ ಅಟಿಲ್ದ ಅಂಚ ಪೂರ ಉಂಡತೆ ಅಕಲ್ನ ಮಿತ್ತ್ ಒಂತೆ ಧ್ಯಾನ ಕಮ್ಮಿ ಆಪುಂಡು ಐಕ್ ಉಂದೊಂಚೂರು ಬರೀಟ್ ಉಪ್ಪಡ್ ಐತಾತಿಗೆ ಅವು ಆವೊಂದು ಉಪ್ಪಡ್ ಆನಗ ಆಪುಂಡು ಅಂಚ. ಯಾನ್ಲ ಟೆನ್ಷನ್ ಮಲ್ಪುಜಿ ಅಂದ್ ಬರ್ಸ ಸಿಸ್ ಮೂಲ ಅಂದೇ ಶಾಂತ ಸಿಸ್ ಬರ್ಸನೆ ಅತ್ತೆ ನನ ಚೌತಿ ಮುಟಲ ಬರ್ಸನೆ ನಾನ್ ಕರಿನೆ ಮುಟಲ ಅತೆ ಮುಲ್ಪ ಇಜ್ಜಿ ಬರ್ಸ. ನನ ಪೂರ ಫಂಕ್ಷನ್ ಜಾಸ್ತಿ ಆತೆ ಎಂಕ್ ನನಲ ಮೂಜಿ ತಿಂಗಳು ಉಂಡು. ಆ ಮೂಜಿ ತಿಂಗಳು ಆಪುಂಡು ಇರ್ನ ಭಾನ್ವಿ ಸಿಸ್ ಮೂಜಿ ತಿಂಗಳು ಕಂಪ್ಲೀಟ್ ಆಪುಂಡಾ? ಅಂದ ಶಾಂತ ಸಿಸ್ ಪನೊಂದುಲ್ಲೆರ್. ಎಂಕ್ ಜನವರಿ ಮುಟ್ಟ ಉಂಡು. ಜನವರಿಗೆ ಸ್ಟಾರ್ಟ್ ಮಲ್ದಿನಿ. ಜನವರಿ ಮುಟ್ಟ ಟೈಮ್ ಉಂಡು. ಆನಗ ಆಪುಂಡು. ಜನವರಿಗ್ಲ ಆವಂದ್ ಎಂಕ್ ಡೌಟ್. ಗುಡ್ ಲೈವ್ ಪನೊಂದು ಐಕ್ ಒಂಜಿ ಒರರದ ಗೊತ್ತಿಲ್ಲ. ಒಂಜಿ ಲೈವ್, ಒಂಜಿ ಲೈವ್ ಮಲ್ತಿಜಿರ. ಒಂದು ಟೈಮ್ ತಿಕ್ಕಿನಾಗ ರಪ್ಪ ಒಂಜಿ ಅರ್ಧ ಗಂಟೆ ಲೈವ್ ಮಲ್ತ್ ಬಿಡ್ತೀನಿ. ಆ್ಯಡ್ ಆಪಿನ ಒಂಜಿ ರಡ್ಡ್ ಆ್ಯಡ್ ಆಪುಂಡು ತಂದು. ಗುಡ್ ಲಕ್ ಬಾನ್ವಿ ಸಿಸ್ ಪನೊಂದುಲ್ಲೆರ್. ಗೊತ್ತಿಜ್ಜಿ ಪನೊಂದುಲ್ಲೆರ್. ಮಸ್ತ್ ಆವೊಡು ನಲ್ಲ. ಎಂಕ್ ಮಸ್ತ್ ಆವೊಡು. ಯಾನ್ ಅರ್ಧಲ ಅರ್ಧ ಅರ್ಧಲ ಆತುಜಿ, ಅರ್ಧಲ ಬೈದಿಜಿ ಯಾನ್. ಸೂಪರ್ ಸಪೋರ್ಟ್ ಅಲ್ಲಿದ್ದಾರೆ ಗಿರಿಜಾ ಸಿಸ್. ಗಿರಿಜಾ ಸಿಸ್, ಎಂತ ತಿಂಡಿ ಗಿರಿಜಾ ಸಿಸ್ ನಿಮಗೆ? ಗಿರಿಜಾ ಸಿಸ್ ಹತ್ರ ಮಾತಾಡ್ತಾನೆ ಇಲ್ಲ, ತುಳುವೆ ಮಾತಾಡ್ತಾ ಇದ್ದೆ. Thank you Girija sis, thank you so much. Hemant ಬೈಜೇರ್ ಇಜ್ಜಿ ಸಿಸ್, ಹೇಮಂತ್ ಬೈಜೇರ್. ಗಿರಿಜಾ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. Thank you Girija sis, thank you so much. ಆಧಾರ ಈ ಕಲಿಯ ಶೃಂಗಾರ, ಬಂಗಾರ ತೇರೇರಿ ಮೂಡನದಿ ಸಿಂಧೂರ ನಮಗಾಗಿದೆ. Okay sis, 15 minute. Bye, take care sis. Okay okay Girija sis, thank you so much ಲೈವ್ಗೆ ಬಂದು ಸಪೋರ್ಟ್ ಮಾಡಿದ್ದಕ್ಕೆ. Thank you, thank you. Manvi sis bye ಅಂತ ಹೇಳ್ತಾ ಇದ್ದಾರೆ. ಗಿರಿಜಾ ಸಿಸ್ ಬಾಯ್ ಅಂತ ಹೇಳ್ತಾ ಇದ್ದಾರೆ. ಶಾಂತ ಸಿಸ್, ಗಿರಿಜಾ ಸಿಸ್ ಬಾಯ್ ಅಂತ ಹೇಳ್ತಾರೆ. Okay okay Manvi sis, thank you so much. Hi ಅಕ್ಕ, ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತಾ ಇದ್ದಾರೆ ಹರೀಶ್ ಅವರು. ಹರೀಶ್ ಅವರೇ, ಗುಡ್ ಮಾರ್ನಿಂಗ್, welcome. ನಿಮಗೆ ಒಂದು ಲೈವ್ಗೆ ಒಂದು ಲೈಕ್ ಕೊಡಿ ಆಯ್ತಾ, ಲೈಕ್ ಕೊಡದಿದ್ರೆ. ಹರೀಶ್ ಅವರೇ, ಕಾಫಿ ಆಯ್ತಾ ನಿಮ್ಮದು? ಎಂತ ತಿಂಡಿ ಕಾಫಿಗೆ? ಶಾಂತಿ ಸಿಸ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಶಾಂತಿ ಸಿಸ್, ದಾದ ತಿಂಡಿ ಬನ್ನಿ? ದೋಸೆನಾ? ಕ್ಯಾಮರಾಮ್ಯಾನ್ ಪ್ರಸಾದ್ ಜೊತೆ ಆ್ಯಂಕರ್ ಸಂಗೀತ. ನಿರಂತರ ಸುದ್ದಿಗಾಗಿ ನೋಡುತ್ತಾ ಇರಿ ಶ್ರೀ ದುರ್ಗಾ ಚಾನಲ್ ಅಂತ ಹೇಳ್ಕೊಂಡು ಬರ್ತಾ ಇದ್ದಾರೆ ನಮ್ಮ ಪ್ರಸಾದನ್ನ. ಪ್ರಸಾದನ್ನ ಚಾಪರಿಯರ ದಾದ ತಿಂಡಿ? ಉರ್ದು ದೋಸೆ ಬಂದರೆ. ಓಕೆ ಓಕೆ, ಲೈಕ್ ಡನ್ ಅಂತ ಹೇಳ್ತಾ ಇದ್ದಾರೆ S R S, S R S ಅವರು. ಎಸ್ ಆರ್ ಎಸ್ welcome. ಚಾ ಚಾಪರಿಯರ್ ಎಸ್ ಆರ್ ಎಸ್ ದಾದ ತಿಂಡಿ? ಪ್ರಸಾದ್ ಬ್ರೋ ಹಾಯ್ ಬಂದ್ರೆ. Rishant sis hi, good morning, busy ಇದ್ದೇನೆ. Okay okay S R S, thank you so much ಬಂದು ಲೈಕ್ ಕೊಟ್ಟದಕ್ಕೆ. Thank you. Support ಸಪೋರ್ಟಲ್ಲಿದ್ದಾರೆ ಹರೀಶ್ ಅವರು. ಹರೀಶ್ ಅವರು, thank you so much like ಕೊಟ್ಟದಕ್ಕೆ. ಪ್ರಸನ್ನ ಚಾಪರಿಯರ ಹರೀಶ್ ಅವರೇ, ಚಾ ಕುಡಿದ್ರಾ? ತಿಂಡಿ ತಿಂದ್ರಾ? ಎಂತ ತಿಂಡಿ? ತಿಂಡಿ ಉಪ್ಪು ದೋಸೆ. ಓ, ಕಪ್ಪ ರೊಟ್ಟಿ. ಓಕೆ ಓಕೆ ಸರ್ ಎಸ್, ನಿಮಗೆ ಅಂತ? ನನಗೆ ನೀರು ದೋಸೆ, ವಾಟರ್ ದೋಸೆ ನಮಗೆ. ಇನಿ ಐನು ಬನ್ಸ್ ತಿಂದೆ ಇಲ್ಲಡು ಮಲ್ದಿರಿ. ವಾವ್, ಸೂಪರ್ ಬನ್ಸ್ ಮಲ್ದಿರಮ್ಮ. ಪ್ರೀತಿ ಸಿಸ್ ಬರ್ತೀರು. ಹಾಯ್ ಸಿಸ್ ಬನೊಂದುಲ್ಲೇರು. ಹಾಯ್ ಪ್ರೀತಿ ಸಿಸ್, welcome. ಓ ಪ್ರೀತಿ ಸಿಸ್, ನಾನು ನೆನೆಪಾಪಿನ ಮಾರ ಟುಗೆದರ್ ಪಾಡ್ತೀನಿ ಇಜ್ಜಿ. ನೆನೆಪಿ ಜಲ್ಲೆ ಪಾಡ್ಗ ಇರಂಡ ಕೇನ್ಗ. ಪ್ರಸಾದ್ ಹಾಯ್ ಪನೊಂದುಲ್ಲೆ. ಶಾಂತಿ ಸಿಸ್ ಎನ್ನ ಸ್ಪೆಷಲ್ ತಿಂಡಿಗ್ ತಿಂಡಿ ಪನೊಂದುಲ್ಲೆರ್. ಅಂದ್ ಏನ ಸ್ಪೆಷಲ್ ತಿಂಡಿಯಾ? ಅರೆಗ್ ಅರೆಗ್ ಉರ್ದು ದೋಸೆಗೆ ಇರ್ನೋ ಬನ್ಸ್ ಮಾರ್ರೆ ಇರೆಗ್ ಆವೊಲಿ. ಪ್ರಸಾದ್ ಹಾಯ್ ಪನ, ಶಾಂತಿ ಸಿಸ್ ಹಾಯ್ ಪನೊಂದುಲ್ಲೆರ್. ಅಯ್ಯ, ಪಾಡ್ದು ಜರ ಅಂದಿ ಪಾಡ್ದಿನಿ ಇಜ್ಜಿ, ಸೀದಾ ಬತ್ತೀನಿ ಬೇಲೆ ಆಗ್ತದೆ. ಅಲ್ಲಿ ಬೇರೆ ನಿಂಚ ತಗೋದಿಲ್ಲ ಇಂಚ. ಹರೀಶ್ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಎಸ್ ಆರ್ ಎಸ್ ಅವರು ಕೂಡ ಸೂಪರ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. Thank you so much. ರಾಘವೇಂದ್ರರ ಬೃಂದಾವನ ನೋಡಿರೋ, ಬೃಂದಾವನ ನೋಡಿರೋ, ಋಷಿಗಳ ಮುನಿಗಳ ಯತಿಗಳ ರಾಘವೇಂದ್ರರ ಬೃಂದಾವನ ನೋಡಿರೋ. ಸಂಪತ್ ಬತ್ತೇರು ಇನಿ ಕಾಂಡೆ ಮೀತರ ಇಜ್ಜಿ? ಮೀತುಜಿ, ಕಾಂಡೆ ಮೀತುಜಿನಿ. ಅವು ಇಂಚ ಎಣ್ಣೆ ಪಾಡ್ದೀನಿ ತರೆಕ್. ತರೆಕ್ ಫುಲ್ ಎಣ್ಣೆ ಪಾಡ್ದು ಒಯ್ತು ಕಟ್ಟದೀನಿ ಕಿದಿರೆಲ್ಲ ಬಲ್ಲಿಂದು. ಹಾಯ್ ಮನದಲ್ಲೇರು ಸಂಪತ್. ಪ್ರಸಾದ್ ಪನೊಂದುಲ್ಲೆರ್. ಪ್ರೀತಿ ಸಿಸ್ ಎಂಕ್ ಬಲೆ ಬಲೆ ಕಲೆಯರ ಉಂಡು ಒಬ್ಬ ಮಲ್ಲ ಮೇಲೆ ಕೊಡ್ತೀರಿ. ಬಲೆ ಕಲೆಯರ ಆರು ಮೀಪುಜೇರಿ ಇರು ಮಂಡೆ ಇರ್ನ ಸಂಪತ್ತು. ಹಾಯ್ ಸಂಪು ಬಜಗೋಳಿ, ಬಜಗೋಳಿಯ ಗೋಳಿ ಭಜನ ಸಂಪು. ಅಯ್ಯೋ ದೇವ, ಸಂಪು ಬಜಗೊಳಿದಾರಾ ಅಂದಿ? ಸಂಪು ಬಜಗೊಳಿದಾರ ಇರು? ಬಜಗೊಳಿದಲ್ಪ ಎಂಕುಲು ಬರ್ಪಯ್ಯ ಹೊರ ಹೊರನಾಡು ಪೋನಾಗ. ಯಾನ್ ಬಲೆ ಕಲೆ ಒಂದುಲ್ಲೆ. ಹಾ, ಈರ್ ಬಲೆ ಕಲೆ ಒಂದುಲ್ಲ ಪ್ರಸದನ್ನ. ಬಲೆ ಕಲೆಯರೆ ಬೇಲೆ ಕೊಡ್ತೀರು, ತಿಂಡಿ ತಿನ್ನರ ಆಪುಂಡು ಮೀರ. ಅಯ್ಯೋ ದೇವರೇ, ಅಯ್ಯೋ, ದಿನಾಲು ಮೀಪ ಮಾರ್ಬೇಕು ದೇವ. ಸೂಪರ್ ಸಪೋರ್ಟ್ ಅಲ್ಲಿದ್ದಾರೆ. ಅಡ್ರೆಸ್ ಬೊರ್ಚಿ, ಕಾಪಿ ರೈಟ್ ಅಡ್ರೆಸ್ ಪನೊಚ್ಚಿ. ಬಜಗೊಳಿಯಕ್ಕೇನು ಮಂಗ ಸಂಪು, ಈ ನಮ್ಮ ಮಂಡೆ ಹೊಡೆದ. ಅಡ್ರೆಸ್ ಅಡ್ರೆಸ್ ಕೇಂದಿಜಿ. ಈರ್ ಬಜಗೊಳಿದಾರ ಅದಕ್ಕೆ ಅದು ಬಜಗೊಳಿ ಬರ್ಪ. ಅವಳೊಂಜಿ ಹೋಟೆಲ್ ಉಂಡು ಈ ಬಜಗೊಳಿಡು. ಅವಳು ಏತು ಬಗೆ ತಿಂದ್ರೆ ತಿಕ್ಕುಡು ಗೊತ್ತುಂಡೆ. ಯಾನೊಂಜಿ ಐತ ವಿಡಿಯೋಲ ಪಾಡ್ದೆ ಹೊರನಾಡು ಪೋಪಿನ ಮಸ್ತ್ ಸಮಯ. ಒಂಜಿ 2 ತಿಂಗಳು ದುಂಬುದ ವಿಡಿಯೋ ತೂಲೆ ಎನ್ನ. ಐಟ್ ಉಂಡು ಆ ಹೋಟೆಲ್ದ ಅಲ್ಪನೆ ತೂಲೆ. ಇರ್ನ ಇಲ್ಲ ಬರಿಟು ಮೀನು ಉಂಡ. ಸಂಪು ಈರ್ನ ಮಂಡೆ ಬರೋದಿಲ್ಲೇರು ಈರ್. ಅವು ಉಂಗಿಲ ಕೈ ದಾನೆ ಪಾಡ್ದಿನಿ? ರೈಟ್ ಪಾಡೋಡು ಅತ್ತ? ರೈಟೆ ಒಂದು ಒಂದು ರೈಟೆ ಒಂದೇ ಉನ್ಪಿನಕಾಯಿ. ಅವು ಇರೆಗ್ ಮೊಬೈಲ್ ಒಂದಿರು ತೋಜುನು. ಒಂದು ಇದೆ, ಒಂದು ಉನ್ಪಿನಕಾಯಿ ನೆಕ್ಕೆ ಪಾಡ್ನತೆ. ಒಡ್ಡಿಂಗಿಲ ಒಡ್ಡಿಂಗಿಲ ನೆಕ್ಕೆ ಪಾಡ್ನು. ರೈಟ್ ರೈಟ್ ಒಂದು ಒಂದು ಲೆಫ್ಟ್. ಅವು ಇರೆಗ್ ಉಲ್ಟ ತೋಜುನು. ರಾಘವೇಂದ್ರ ಎನ್ನ ಕಣ್ಣು ಲೆಫ್ಟ್, ಈನ ಕಣ್ಣು ಲೆಫ್ಟ್ ಆತುಜಿ. ಅವು ನಮಕ್ ಮೊಬೈಲ್ ಅಂಚ ತೋಜುನು, ಮೊಬೈಲ್ ಅಂಚ ತೋಜುನು ಉಲ್ಟಾ. ಒಂದು ವಲಸ್ತ ಕೈ, ವಲಸ್ತ ಕೈಗೆ ಪಾಡ್ನು. ಇನಿ ಬಲೆ ಕಲೆದಾವ ಪ್ರಸದಣ್ಣನ ಪೋಯೆರ ಅಂದತೆ. ಲೆಫ್ಟ್ ಪೋ, ಒಂದು ಲೆಫ್ಟ್, ಒಂದು ಲೆಫ್ಟ್. ಆರ್ ಸಿ ಬಿ ಹಾಯ್ ಮಾರ್ರೆ ಅಂತ ಹೇಳ್ತಾ ಇದ್ದಾರೆ. ಹಾಯ್ ಆರ್ ಸಿ ಬಿ ಅವರೇ, welcome. J C B ಎಂಕ ಆರ್ ಸಿ ಬಿ ಬರ್ಪಿನ ಮಾರ್ರೆ, ಸತ್ಯ. ಹಾಯ್ ಜೆ ಸಿ ಬಿ ಅವರೇ, welcome ಆಯ್ತಾ. ಊಟ ಆಯ್ತಾ ಮಾರ್ರೆ? ಯಾನ್ ರಜೆ ಇನಿ. ದಾನೆ ರಜೆ ಸಂಪು? ಬೂರ್ದಿನತೆ ಎಂಚ ಉಂಡು ಕಾರ್ ಬೇನೆ? ಈರು ರಜೆ ತಿಕ್ಕೊಡುಂದೆ ಬೂರುನ ಮಾರ್ರೆ? ಎಂಕ್ ಡೌಟ್ ಆಪುಂಡು. ರಜೆ ತಿಕ್ಕೊಡುಂದೆ ಬೂರು ತೋಜೋಡು ಈ ಸಂಪತ್ತು ಜಾರ್ದೀನಿ. ರವಿ ಅವರು ಏನು ಮಾರ್ರೆ ನೀವು? ಹೌದು ರವಿ ಅವರೇ, ಅದು ರವಿ ಆರ್ ಉಂಟಲ್ಲ, ಮತ್ತೆ ಇಲ್ಲಿ ಸಿ ಬಿ ಉಂಟಲ್ಲ, ಅದನ್ನು ಮತ್ತೆ ಎಲ್ಲದನ್ನು ಬಿಟ್ಟು ಆರ್ ಸಿ ಬಿ ಅಂತ ಬರುದು ಮಾರ್ರೆ. ಹೌದೌದು, ಆರ್ ಸಿ ಬಿ ಅಲ್ಲ ಮಾರ್ರೆ. ಹೌದೌದು, ಜೆ ಸಿ ಬಿ ಅಲ್ಲ. ರವಿ ಜೆ ಸಿ ಬಿ ಅವರು ಲೈಕ್ ಅಂತ ಹೇಳ್ತಾ ಇದ್ದಾರೆ. ಪ್ರಿನ್ಸಿಸ್, thank you princess, thank you so much. ದಾದಿ ತಿಂಡಿಯೇ ಪ್ರಿನ್ಸಿಸ್? ಜೆ ಸಿ ಬಿ ಅಲ್ಲ ಮಾರ್ರೆ. ಅಲ್ಲವ, ನೀವು ಜೆ ಸಿ ಬಿ ಎಲ್ಲ ಹೆಸರು ಇಟ್ಟಿದ್ದೀರಲ್ಲವ, ಅದಕ್ಕೆ ಅದು ಜೆ ಸಿ ಬಿ ಬರುದು. ನಾನು ಲಾಸ್ಟ್ಗೆ ಯಾವ್ದು ಹೆಸರು ಬರ್ತದಲ್ಲ, ಅದನ್ನು ಓದುದು ಮಾರ್ರೆ. ಸಂಪು ಮಸ್ತ್ ತಾಗದುಂಡೆ. ಎಂಕ್ ಮಸ್ಕಿರಿ ಮಲ್ಪರೆ ಇಜ್ಜಿಯೇ ಸಂಪು. ಮಸ್ಕಿರಿ ಮಲ್ಪುಜಿ ಪೊಕ್ಕಡೆ ಕೇನ್ಯಾನ್. ಮಸ್ತ್ ತಾಗದುಂಡೆ ಪಲ್ನೆ ಅಲೆ. ಪ್ರಿನ್ಸಸ್ ಎಸ್ ಆರ್ ಎಸ್ ಅವರೇ, bye, thank you so much ಲೈವ್ಗೆ ಬಂದು ಸಪೋರ್ಟ್ ಮಾಡಿದ್ದಕ್ಕೆ. Thank you, thank you S R S. ಉಪ್ಪು ದೋಸೆ ತಿಂದು ಕೆಲಸ ಮಾಡಿ ಎಸ್ ಆರ್ ಎಸ್. ಊಟ ಆಯ್ತಾ ಮಾರ್ರೆ ಅಂತ ಹೇಳ್ತಾ ಇದ್ದಾರೆ. ರೈಸ್ ಬಾಲ್ ಪನೊಂದುಲ್ಲೆರ್. ಆ ಪುಂಡಿ, ಎಸ್ ಎಸ್. ಸಿಂಚನ್ನ ರೈಸ್ ಬಾಲ್, ಸಿಂಚನ್ ಬರ್ಪುಣತೆ ಐಟ್ ಅಂಚನೆ ಆಯನ ರೈಸ್ ಬಾಲ್, ರೈಸ್ ಕೇಕ್ ಅವು ಪೂರ. ಜೋಕುಲು ತೂಪೆರತ ದುಂಬು ತೂವೊಂದಿತ್ತೆರ್ ಅವೇನಿ ತೂಪಿನ ಸಿಂಚನ್ ಸಿಂಚನ್ ಸಿಂಚನ್. ರಾಘವೇಂದ್ರ ಇನಿ ಸೋಮವಾರತೆ ಪ್ರಿನ್ಸಿಸ್. ದಾದೇಕ್ ರೈಸ್ ಬಾಲ್ ಚೀಪೆ ಮಲ್ದರ? ಸಕ್ಕರೆ ಪಾಡ್ದು, ಸಕ್ಕರೆ ತಾರೆ ಪಾಡ್ದು ಅತ್ತು ಬೆಲ್ಲ ತಾರೆ ಪಾಡ್ದು ಚೀಪೆ ಮಲ್ದರ ಅತ್ತು? ಓಕೆ ಓಕೆ ಸಿಸ್ಟರ್ ಅಂತ ಹೇಳ್ತಾ ಇದ್ರು. Okay, bye bye S R S, thank you so much ಆಯ್ತಾ, ಬಂದು ಸಪೋರ್ಟ್ ಮಾಡಿದ್ದಕ್ಕೆ. ರೈಸ್ ಬಾಲ್ ಎಂಕ್ ಶಕ್ತಿಮಾನ್ ಇಷ್ಟ. ಓ, ಶಕ್ತಿಮಾನ್ ಎಂಕಲ್ ಇಷ್ಟ ಪ್ರೀತಿ ಸಿಸ್, ಹೆಂಗ್ ಮಸ್ತ್ ಇಷ್ಟ ಶಕ್ತಿಮಾನ್. ಶಕ್ತಿಮಾನ್ ಅದ್ಭುತ ದಮ್ ನದಾಹತ್ ಕಿ परिभाषा है, ये मिटती मानवता की भाषा है, ये जीत की शक्ति का वरदान है, ये अवतार नहीं ये इंसान है। शक्तिमान, ಶಕ್ತಿಮಾನ್. ಎಂಕ ಪದ್ಯ ಬಾಯಿ ಪಟ್ಟ. ಶಕ್ತಿಮಾನ್ ಅಂದ್ ಎಂಕ್ಲ ಮಸ್ತ್ ಇಷ್ಟ. ಯಾನ್ ಅವು ತೂಪೆ, ಶಕ್ತಿಮಾನ್ ತೂವೊಂದಿತ್ತೆ. ಬಕ್ಕ ಕುಡೊಂಜಿ ಬರೊಂದಿತ್ತಲ್ಲಿ, ಅವು ತೇಕಿಕಾತ್ ಬರ್ಪುಣತೆ, ಅವು ಅವು ತೂವೊಂದಿತ್ತೆ. ಅವುಲ ಲಾಯ್ಕ್ ಆಪುಂಡು ಹಿಂದಿಡ್. ಅವು ಪಂಡ ಇಂಚ ನಮ್ಮ ಒಂದು ಸ್ಟೋರಿ ಒಂದು ಮಲ್ಪುನಿ ಕಾತಿಲ್ ನಕ್ಲೆನ್ ಪೂರ ಕಂಡು ಗೊತ್ತಾಂಡೆ. ಕ್ರೈಮ್ ಸ್ಟೋರಿದಲಕ ಅವಂತೆ. ಯಾನ್ ಶಕ್ತಿಮಾನ್ ಅತ್ತೆ, ಒಂದು ಸಿಐಡಿ, ಸಿಐಡಿ ಬರ್ಪುಣತೆ, ಅವು ತೂವೊಂದಿತ್ತೆ. ಸಿಐಡಿ. ಸಂಪು ಈರ್ ಶಕ್ತಿದಾನ್, ಸಂಪು ಈ ಶಕ್ತಿ ದಾಂತಿನ ವ್ಯಾನ್ಗೆ. ಸಂಪತ್, ಶಕ್ತಿಮಾನ್ ತೂತಾರ? ಮೇರ್ ಚಟ್ನಿ ಬರೋದಿಲ್ಲ ರೋಕೆಗೆ. ಶಕ್ತಿಮಾನ್ ಅದು ಗೊತ್ತು, ಇಂಚ ತಿರ್ಗುಣಿಯ ಬಿಲ್ಡಿಂಗ್ ಮಿತ್ತುರ್ದು ನಾಲ್ ಸುತ್ತು ತಿರ್ಗದು ಸೀಯ ಪೊಪ್ಪಿನಿ. ಶಕ್ತಿಮಾನ್ ಗೊತ್ತುಂಡೆ? ಇರು ಕಾಪುಣಂಚ ಇರು ಕಾಪುಜಿ, ಐಕ್ ಶಕ್ತಿ ಬೋಡು. ಆರ್ ಸಂ ಸಂಪು ಶಕ್ತಿಮಾನ್ ತೂತಾರೆ? ಚಂದನ ಡಿಡಿ ಡಿಡಿ 9, ಡಿಡಿ 1 ಬರೋದಿತ್ತಲ್ಲ. ಶಕ್ತಿಮಾನ್, ಶಕ್ತಿಮಾನ್ ಓಲೇಡು. ಶಕ್ತಿಮಾನ್ ಸಂಪತ್ತು ಮೆಸೇಜ್ ಪಾಡ್ಲೆ. ಇತ್ತೆ ಒಂಜಿ ಧಾರಾವಾಹಿಲ ತೂಪುಜಿ ಪ್ರೀತಿ ಸಿಸ್. ಇತ್ತೆ ಒಂಜಿ ಧಾರಾವಾಹಿಲ ತೂಪುಜಿ. ಪೂರ ಓಡಿ ಪೋಯಿರು. ಮೆಸೇಜ್ ಪೋಂಡ ತೂತೆ. ಸ್ಪೈಡರ್ ಮ್ಯಾನ್, ಅವು ಸ್ಪೈಡರ್ ಮ್ಯಾನ್ ಪಿಕ್ಚರ್, ಒಂದು ಶಕ್ತಿಮಾನ್ ಧಾರಾವಾಹಿ ಸೀರಿಯಲ್ ಅವು. ಎಂಕುಲು ಬೇತೆಕ್ ನಾನು ಇಲ್ಲ ತೂವೇರೆ ಪೋಪಿನಿ. ಎಂಕುಲು ಒಂಜಿ ಎಲ್ಲಿ ಟಿವಿ ಇತ್ತು, ಎಲ್ಲಿ ಟಿವಿ, ಬ್ಲ್ಯಾಕ್ ಆ್ಯಂಡ್ ವೈಟ್. ಐಟ್ ತೂಪಿನಿ ಎಂಕುಲು ಶಕ್ತಿಮಾನ್. ಸ್ಪೈಡರ್ ಮ್ಯಾನ್ ತೂತಾರ? ಅವು ಪಿಕ್ಚರ್ ಸ್ಪೈಡರ್ ಮ್ಯಾನ್ ಅಂದ್. ಎಂಕಲ್ ಅವ್ನು ಎಲ್ಲಿ ಒಂಜಿ ಟಿವಿ ಇತ್ತು, ಬ್ಲ್ಯಾಕ್ ಆ್ಯಂಡ್ ವೈಟ್. ಎಂಕುಲು ಐಟ್ ತೂವೊಂದಿತ್ತ. ಬಕ್ಕ ಐಟ್ ದುಂಬು ಪೂರ ಎಂಕುಲು ಬೇತೆ ಕಲ್ಲಡೆ, ಎಂಕುಲ್ಲ ಬೇತೆ ಕಲ್ಲಿನಡೆ ಪೋಪಿನಿ ಟೂ ಟಿವಿ ತೂಯರೆ. ಮಸ್ತ್ ದೂರ ಉಂಡು, ಅಂಚಿದ ಮಾರ್ಗ ಪೋಪಿನಿ. ಅವ್ಲು ಪೋದು ಟಿವಿ ತೂಪಿನಿ ಎಂಕುಲು. ಅಕುಲು ಪಾಪ ದೀಪೆರ್ ಒಂಜಿ ಮಧ್ಯಾಹ್ನದ ಪೊರ್ತು ಒಂಜಿ ಪಿಕ್ಚರ್ ದೀಪೆರ್ ಕನ್ನಡದ. ಒಂಜಿ 2 ಗಂಟೆ ಪೋಂಡ ನಾಲರೆಕ್ ಅಲ್ತಿರ್ದು ಬರ್ಪ ಎಂಕುಲು. ಹಾಯ್ ಮಾಮಿ ಪನೊಂದುಲ್ಲೆರ್ ಗುರು ಶೆಟ್ಟಿ. ಐದು ಬಕ್ಕ ಒಂಜಿ ಟಿವಿ ದೆತ್ತೊಂಡೆರ್ ಪೊಪ್ಪ, ಅವು ಬ್ಲ್ಯಾಕ್ ಆ್ಯಂಡ್ ವೈಟ್ ಎಲ್ಯ ಟಿವಿ. ಹಾಯ್ ಶೆಟ್ರೆ ಪನೊಂದುಲ್ಲೆರ್ ಗುರು. ರಜನೇನಿ ಹಾಯ್ ಪ್ರೀತಿ ಮ್ಯಾಮ್ ಪನೊಂದುಲ್ಲೆರ್. ಸಂಪು ಎಲ್ಲಿದ್ದೀರಾ? ಬಜಗೋಳಿ ಸಂಪು ಎಲ್ಲಿದ್ದೀರಿ? ಶಕ್ತಿಮಾನ್, ಶಕ್ತಿಮಾನ್ ಸಂಪು ಮೆಸೇಜ್ ಹಾಕಿಯಾ? ಎಂಚ ಉಲ್ಲಾರ್ ಪ್ರೀತಿ ಮ್ಯಾಮ್ ಪನೊಂದುಲ್ಲೆರ್. ಯಾನ್ ಡಬ್ಲ್ಯೂ ಡಬ್ಲ್ಯೂ ತೂಪಿನಿ, ಬೊಕ್ಕ ಕ್ರಿಕೆಟ್ ಎನ್ನ ಫೇವ್ರೇಟ್. ಓ, ಡಬ್ಲ್ಯೂ ಡಬ್ಲ್ಯೂ ತೂಪರಾ? ಓಕೆ ಓಕೆ. ಅವು ಎಂಕುಲು ತೂಪುಜ ಡಬ್ಲ್ಯೂ ಡಬ್ಲ್ಯೂ. ಎಂಕ್ಲೆ ಡಬ್ಲ್ಯೂ ಡಬ್ಲ್ಯೂ ಎಡ್ಡೆ ಆಪುಜಿ. ಕ್ರಿಕೆಟ್ ಐದು ಅತ್ತ ಕ್ರಿಕೆಟ್ ಎನ್ನ ಮುಲ್ ತೂಪೆರ್ ಅಪ್ಪಗೆ ಅಂತ ಓಡೆ ಆಪುಡು. ಎಂಕ್ ಕ್ರಿಕೆಟ್ ಆತೊಂದು ಇಜ್ಜಿ, ಯಾನ್ ಸೀರಿಯಲ್ಲೇ ತೂಪಿನಿ. ಕ್ರಿಕೆಟ್ ಪೂರ ಎನ್ನ ಹಸ್ಬೆಂಡ್ಗ್ಲ ಜೋಕುಲೆಲ ಕ್ರಿಕೆಟ್ ಪಂಡಾಂಡ್. ಆಂಡ ಇಂಡಿಯಾದ ಮ್ಯಾಚ್ ಉಪ್ಪುನಾಗ ಒಂತೆ ತೂಪೆ ಅನ್ನ, ಇಂಡಿಯಾದಕುಲು ಗೊಬ್ಬುನಾಗ. ಬೊಕ ಬೇತೆ ಎಲ್ಲ ಗೊಬ್ಬುನಾಗ ಎಂಕ್ ಇಷ್ಟ ಆಪುಜ. ಇಂಡಿಯಾದಕುಲು ಗೊಬ್ಬುನ ತೂಪೆ. ಸಚಿನ್ ತೆಂಡೂಲ್ಕರ್ ಗೊಬ್ಬುನ ತೂವೊಂದಿತ್ತೆ. ರಾಘವೇಂದ್ರದ ಬೃಂದಾವನ ನೋಡಿರೋ, ಬೃಂದಾವನ ನೋಡಿರೋ. ಬಾಯ್ ಮಾಮಿ ಪನೊಂದುಲ್ಲೆರ್. ದಾನೆ ಗುರು ಬೇಲೆ ಉಂಡಾ? ಪುಟ್ಟಗೌರಿ ಮದ್ವೆ. ಆ ಪುಟ್ಟಗೌರಿ ಮದ್ವೆ ಎಡ್ಡೆ ಇತ್ತು, ನಾವು ತೂವೊಂದಿತ್ತೆ. ಇತ್ತೆ ತೂಪುಜಿ. ದುಂಬು ಪುಟ್ಟಗೌರಿ ಮದ್ವೆ ಏತ್ ಧಾರಾವಾಹಿ ಇತ್ತು ಗೊತ್ತನೆ ದುಂಬು. ಬೊಕ ರಂಗೋಲಿ, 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 ರಂಗಾದ ರಂಗೋಲಿ, ಅವ್ವೇ ಗಮ್ಮತ್. ಇತ್ತೆ ಒರಿಯಗ್ ಒರಿ ಪಾತಿರ್ನ ಟೈಮ್ ಇಜ್ಜಿ. ಬಡಿತ ಇಲ್ಲಡ್ಲ ಗುರ್ತ ಇಪ್ಪುಜಿ, ಅಂಚ ಆತ ನಂದಂದು. ಇತ್ತೆ ಬರಿತ ಇಲ್ಲದಕುಲು ಜೋಕ್ಲೆ ನಮ್ಮೆಲ್ಲಡೆ ಗೊಬ್ಬರ ಕಡಪುರುಜೆರ್, ನಮ್ಮ ಅಕಲ್ನಡೆ ಕಡಪುರುಜ. ಒಂಥರ ನಮ್ಮ ನಮ್ಮ ಆತಿಗೆ ಅಕುಲು ಅಕಲ್ನ ಆತಿಗಿತ್ತೆ ಅಂಚ. ಒಲ್ಪಲ ಇಂಚ ಚೂ ಚೂರು ದೂರ ತಿಕ್ಕಂಡ ಕಣ್ಣಿದಲ್ಪ ಪಾತೆರ ಆತೆ, ಹಾಯ್ ಹಲೋ ಆತೆ, ಆ ಚಾ ಪರಿಯಾರ ಅವೇ. ಬೊಕ ದಾಲ ಜಕಲ್ನಡೆ ದುಂಬು ಬೀಡಿ ಕಟ್ಟರೆ ಪೂರ ಪೋಂದಿತ್ತೆರ್ ಅಮ್ಮನಕುಲು ಬರಿತೆಲ್ಲ ಪೂರ. ಅಪಗ ಎಂಕುಲು ಪೂರ ಅಲ್ಪ ಎಪ್ಪುನ ಅಕಲ್ನ ಜೋಕುಲು ಪೂರ ಉಪ್ಪುವೆರ್, ಎಂಕುಲು ಪೂರ ಒಟ್ಟಿಗೆ ಗೊಬ್ಬೊಂದಿತ್ತ. ಗೊಬ್ಬುಂದಾನೆ, ಪೆಟ್ಟು ಮಲ್ಪುಂದಾನೆ, ಒಂಜೋಕುಲು ಎಂಕುಲು. ಅಲೆ ಮೂಲೆ ಅಂತ ಹೋಯ್ತು ಒಂದು ಮಂದಿರ. ಅಪಗ ಅವು ನೆಟೆ ಖಾಲಿ ಜಾಗ ಇತ್ತಂಡಿಯೇ, ಮಸ್ತ್ ಲಾಯ್ಕಿತ್ತು. ಅಲ್ಪ ಇಲ್ಲದ ಪೂರ ಕಟ್ಟದ ಗೊಬ್ಬೊಂದಿತ್ತ, ಏತು ಗೊಬ್ಬೊಂದಿತ್ತು, ಏತು ಜೋಕುಲು ಇತ್ತು ಗೊತ್ತುಂಡು. ಒಟ್ಟಾಡು ಪೂರ ಎಂಕುಲು ಪೂರ ಇತ್ತೆ ಪೂರ ಮಲ್ಲ ಆತ ಎಂಕುಲು. ಅಣ್ಣ ಎಂಗಲ ಜೋಕುಲು ಅಕಲ ಜೋಕುಲು ಪೂರ ಇತ್ತೆ ಏಲ ಬರ್ಪುಜೆರ್ ಗೊಬ್ಬೆರೆ. ಭಾಗ್ಯಲಕ್ಷ್ಮಿ ಅಂದ್ ಭಾಗ್ಯಲಕ್ಷ್ಮಿ ಇತ್ತೆಲ್ಲ ಉಂಡು, ಇತ್ತೆ ತೂಪುಜಿ, ದುಂಬು ತೂವೊಂದಿತ್ತೆ, ಎಡ್ಡೆ ಒಂದಿತ್ತನು. ಭಾಗ್ಯಲಕ್ಷ್ಮಿ, ಲಕ್ಷ್ಮೀ ಬಾರಮ್ಮ ಪೂರ ದರವ ಇತ್ತೆ ಜೋಕುಲು ಉಂಡತೆ ಟಿವಿ ತೂಪೆರತೆ, ಅಂಚ ಟಿವಿದ ಅಭ್ಯಾಸ ಬುಡ್ತೆ. ಫುಲ್ ಟಿವಿದ ಅಭ್ಯಾಸ ಬುಡಿಬಕ್ಕ ಯೂಟ್ಯೂಬ್ ಬತ್ತೀನಿ. ಯಾನ್ ಬಿಸಿ ಉಲ್ಲೆ ಆನ್. ಓಕೆ ಓಕೆ ಪ್ರಿತ್ಸಿಸ್, ಓಕೆ ಓಕೆ. ಮಲ್ಲಿ ಜಾನ್ ಇಜ್ರಿ ಇರ್ ಬೆಲೆ ಅನ್ಪ್ಲೆ ಅವೆ. ಇತ್ತೆ ಆನ್ಲೈನ್ ಇಪ್ಪುವೆರ್ ಪೂರ ಮೊಬೈಲ್ ಕಾಲ ಅತ್ತೆ ಅಲ್ಲ, ಇತ್ತೆ ಜೋಕುಲು ಮೊಬೈಲ್ ತೂವೊಂದು ಉಪ್ಪುವೆರ್. ಯಾನ್ ಕಿನ್ಯ ಇಪ್ಪುನ ಮಸ್ತ್ ಪೋಕುರಿ. ಓ ಪ್ರಿನ್ಸೆಸ್ ಪೋಕುರಿ, ಎಂಕುಲು ಪೋಕುರಿತ್ತಿಜ ಮಾರ್ರೆ, ಆತ್ ಪೋಕುರಿತ್ತಿಜ ಎಂಕುಲು. ಎಂಕುಲು ಯಾನ್ ಯಾನೆ ಮೆಗ್ದಿ ಮೆಗ್ಗಿ ಎಂಕುಲು ಪೋಕುರಿತ್ತಿಜ, ಗೊಬ್ಬೊಂದಿತ್ತ ಮಾತೆರ್ನೊಟ್ಟುಗುಲ. ಮಸ್ತ್ ಲಾಯ್ಕ್ ಆವೊಂದಿತ್ತು ಮಾತ. ಇತ್ತೆ ಎನ್ನುಲ ಒಬ್ಬರ ಗೊಬ್ಬುದಿನ ಪೂರ ದಾದ ಮಲ್ಪುನು, ಡಬ್ಲ್ಯೂ ಪ್ಲೀಸ್ ಗೊಬ್ಬುನು, ಕಣ್ಣ ಮುಚ್ಚಾಲೆ ಗೊಬ್ಬುನು, ಲಗೋರಿ ಗೊಬ್ಬುನು ಮಾತೆಲ್ಲ ಒಟ್ಟುಗು. ಅಮ್ಮ ಎಡ್ಡೆ ಸ್ಕೂಲುಗು ಆನ ಅಮ್ಮ ಎದಾಳು ಸ್ಕೂಲ್ಗೆ ಆನಲ್ ಗಲಾಟೆ ಅಂದ ಆತು ಜೋರಿತ್ತಾರೆ. ಎಂಕುಲು ಇಜ್ಜಿ ಅಂಚ ಇಜ್ಜಿ ಪಂಡ ಆನಲ್ ಪೊಣ್ಣಲು ಒಟ್ಟಿಗಿತ್ತಿನ ಸ್ಕೂಲ್ ಡ್ಯಾನ್ ಪೋತೀನಿ ಪ್ರೈಮರಿಡ್. ಆಂಡ ಗಲಾಟೆ ಮಾ ಅಂಚ ಪೂರ ದಾಲ ಇಜ್ಜಿ ಎಂಕುಲು, ಯಾವ ಪೂರ ದಾಲ ಇಜ್ಜಿ. ಬೊಕ್ಕ ಹೈಸ್ಕೂಲುಗು ಪೊಣ್ಣುಲೆನ ಸ್ಕೂಲ್ಗೆ ಪೊಣ್ಣುಲು ಮಾತ್ರ ಇತ್ತೀನಿ, ಆನುಲು ಇಜ್ಜೆರ್ ಹೈಸ್ಕೂಲ್ ಅಂಚ. ಇತ್ತೆಲ ಪೋಕ್ರಿ ಮಲ್ಪುವರು ಒರ ಹೊರಗೆ ಸಂಪತ್ತು ತೂತಿನ ಪವನ್ ಬೇರು ಮೆಗ್ಗ್ಯಾಗಿ ಎಡಲ ಅಗ್ಗಿನ ದೊಡ್ಡಮ್ಮನವಾಗಿ ಊರೆಜ್ಜಿನವ ಅಂಚವರೆತ್ತಿಜೆ ಈರ್ ಮಸ್ತ್ ಪೋಕ್ರಿ ಅಂದತೆ ಕಿನ್ನಿ ಉಪ್ಪುನಗ ಅವುವೇ ಎಂಗುಲು ಅವು ಅಂಚವರೆಜ್ಜ ಎಂಗುಲು ಸಾದು ಪೂರ ಅವುಗಳು ಬೊಜ್ಜಲ್ಲ. వెనకాల జోకులు ఇస్తే డబ్బాలు ఎగలేదు. ಪೋಕುರಿ ಕಿನ್ನೆ ಇಪ್ಪುನಗ ಅಂದಂದು ಕಿನ್ನೆ ಇಪ್ಪುನಗ అయిపోతుంది ದುಂಬು ಪೂರ ಅಂಚೆನೆ ಅಗ್ಗಿನು ಕಿಂಕುನು ಒರೆಗೊರಿ ಕಿಂಕುನು ಅವು ಪೂರ. ಸಂಪತ್ತದೊಳಗೆ ಸಂಪತ್ ಏತ್ ಪೋಕುರಿತ್ತಿರ ಎರೆಗ್ ಗೊತ್ತು ಬಜಗೋಳಿದ. ಸಂಪತ್ ವಿಡಿಯೋ ತೂಯರೆಯೇ, ಗೇಮ್ದ ವಿಡಿಯೋ ತೂಯರಾ, ಕಪಲ್ ಗೇಮ್ದ? ಕಿನ್ನೆ ಉಪ್ಪುನಗ ಪಂಡ್ರೆ ಪೋಂಡ ಏತುಲ ಉಂಡತೆ, ಏತು ಖುಷಿ ಆಪುಂಡು ಅವು ಪನ್ನಗನೆ ಖುಷಿ ಆಪುಂಡು ನಮಕ್ ಕಿನ್ನೆ ಉಪ್ಪುನಗದ. ಇತ್ತೆ ಕೂಡ ಇನಿತ್ತೆ ಕೂಡ ನೆನಪಾಂಡ್ ನಮಕ್ ಮಸ್ತ್ ಖುಷಿ ಆಪುಂಡು ಅತೆ. ಕಾಲೇಜ್ ಪೋನಾಗಲ ಏನ್ಲ ಆನಲ್ ಪೊಣ್ಣುಲು ಮಾತ ಯಾನ್ ಸರಿ ಗಾಲಿ ಪುತ್ತು. ಯಾನ್ ಕಾಲೇಜ್ ಪೋತುಜಿ ಅಂಚೆಗ್ ಕಾಲೇಜ್ ಲೈಫ್ ದ ಬಗ್ಗೆ ಇಂಕ್ ದಾಲ ಗೊತ್ತುಜ್ಜಿ. ಆಂಡ ಕಾಲೇಜ್ ಲೈಫ್ ಜಾಲಿ ಲೈಫ್ ಪನ್ಪೆರ್, ಆಂಡ ಯಾನ್ ಅವು ಒಂದಿಜ್ಜಿ, ಯಾನ್ ಪೋತುಜಿ. ಎಂಕ್ ಎನ್ನ ಕ್ಲಾಸ್ ದಕುಲು ಡಾನ್ ಪನ್ಪಿನ ಅಂದೇ ಬ್ರಿಡ್ಜಸ್ ಮಸ್ತ್ ಶೋಕ ಉಂಡು ಇರ್ ಪನ್ನ ಕೇಂಡ್ರೆ. ಯಾನ್ ಧೋನಿ ಮಲ್ತೊಂದು ಕಾಕಜಿಡ್ ಕುಕ್ಕು ಕೊನೊಡು. ಎಂಗಲ್ ಅಲ್ಪ ದಾದ ಗೊತ್ತುಂಡು, ಎಂಗಲ್ ಅಲ್ಪ ಬೊಗೊರಿ ಎಲ್ಲೆಲ್ಲಿ ಬೊಗೊರಿ ಬರ್ಪುಡತೆ ಅವೇನುಂಡು ಅವೇನು ಕೊಯ್ದು ಕಂತುದು 1 ರೂಪಾಯಿಗೆ 10 ಮಾರುನು ಜೋಕುಲು ಪೂರ. ನಮ್ಮ ದೆತ್ತೊನುವ ಅವೆ ನಮ್ಮ ದೆತ್ತೊನು ಅವೇನು 1 ರೂಪಾಯಿಗೆ 5 ಮಾರುನು ಕೂಡ. ಏತ್ ಗಮ್ಮತ್ ಏತ್ ಗಮ್ಮತ್. ಧೋನಿ ಎಂಕುಲ್ಲ ಮಲ್ತೊಂದಿತ್ತ. ಅಪಗ ಏತ್ ಎಡ್ಡೆ ಎಡ್ಡೆ ತಿಂಡ್ರೆ ಪೂರ ತಿಕ್ಕೊಂದಿತ್ತಿನಿ ಅಲ್ಪ ಶಾಲೆದ ಬರ ಒಂಜಿ ಎಲ್ಯ ಗೂಡಂಗಡಿ ಶಾಲೆದ ಅಲ್ಪ. ಆ ಒಂಜಿ ವೈಟ್ ಕಲರ್ದ ಮಿಠಾಯಿ ಬೊಕ್ಕ ಅವು ಒಂದು ಬರ್ಪುಂಡು ಪುಳಿತ ತಿಂಡ್ರೆ ಅವು ಬೆಂಡಿ ಅದೇ ಶೇ ಇತ್ತೆ ಅವು ಪೂರ ಇತ್ತೆ ದುಂಬುದ ಟೇಸ್ಟ್ ಇಜ್ಜಿ ಆ ಬೆಂಡಿಗ್. ಯಾನ್ ಮಾರ ದೆತ್ತೊನುವೆ ಅಂಗಡಿ ಪೋಂಡ ಬೆಂಡಿ, ಆ ದುಂಬುದ ಟೇಸ್ಟ್ ಇಜ್ಜಿ ಕರ್ಮದ. ಸಂಪು ಪನೊಂದುಲ್ಲೆರ್. ಬೊಕ್ಕ ಬೋಗೋರಿದ ಬರ್ಪುಂಡತೆ ಅವು ಕಪ್ಪು ಕಪ್ಪು ಕಲರ್ ತೊಟ್ಟೆಡ್ ಪಾಡ್ದ್ ದೀಪೆರ್ ಅವು ಬೋಗೋರಿದ ಅವ್ಲ ಅವ್ಲ ಲಾಯ್ಕ್ ಆಪುಂಡು ಮಾರ್ರೆ, ಇಜ್ಜಿ ಅವು ಪೂರ. ಯಾನ್ ಪೋಪಿನಿ ಮಸ್ತ್ ಬೇಲೆ ಉಂಡು ಇನಿ ಲೇಟ್ ಆಪುಂಡು ಆಂದ್ ಇಜ್ಜಿ ಇಜ್ಜಿ ಪೋಲೆ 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 ಬೇಲೆ ಮಲ್ಪುಲೆ ಬೇಲೆ ಮಲ್ಪುಲೆ ಪತ್ತರೆ ಆಂಡ್ ಇತ್ತೇನೆ. ಈರ್ ಇತ್ತೆಲ ಡಾನ್ ಉಡುಪಿನ ಆದುಪ್ಪಿಯೇ ನಮಗ್ ಗೊತ್ತು ಜೊತೆ ಸಂಪತ್ತು ಡಾನ್ ಆದುಪ್ಪಾರು ಲೈವ್ ಉಂತಾಗ ಪಂದೆ ಆಪುಂಡು ಅಂದಿಯೇ ಲೈವ್ ಉಂತುಗ ಬಂದೆ ಆಪುಂಡು ಪಂಡ ಇನ್ನಿತ ಟಾಪಿಕ್ ಅಂಚುಂಡು ನಮ್ಮ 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 ಪಾತೇರು ಸಂಪು ಮರದಲ್ಲೇರು ಅತ ದುಂಬುದ ಈ ಬಾ ಪಂಡ ನಮಕ್ ದುಂಬುದ ಶಾಲೆದ ಜೀವನ ಪಾತೆ ಏತ್ ಖುಷಿ ಆಪುಂಡತೆ. ಇತ್ತೆಲ್ಲ ಮಾತ್ರ ಎಲ್ಲ ಶಾಲೆ ಹಿಡಿತು ಪ್ರೈಮರಿ ಹಿಡಿತೀರ ಇತ್ತೆಲ್ಲ ಓಲ್ಲ ತಿಕ್ಕೊಂಡತೆ ಲೇತದ್ದು ಪಾತೇರು ಬೇರು. ಪೊಣ್ಣುಲೇ ಗುರ್ತಾನೆ ಜಾಂಜ ಕುಲ್ಲೆತ್ತದು ಪಾತೇರು ಬೇರು ಪೊಣ್ಣುಲೇ ಗುರ್ತಾನೆ. ಯಾನ್ ಒಂತೆ ಡೈರೆಕ್ಟ್ ಸಂಪು I ಕಂಚಾನೆ ಅಂದ್ ಯಾನ್ಲ ಡೈರೆಕ್ಟ್ ಡೈರೆಕ್ಟ್ ಯಾನ್ಲ ಪಾತೇರು. ಟೀಚರ್ಗೆ ಕೇನು ಜರ ಅಂದ್ ಟೀಚರ್ ನೋಟ್ಸ್ ಕೊಡ್ತೀರ ಪಂಡ್ರಂಡು ಟೀಚರ್ ನೋಟ್ಸ್ ಕೊಡ್ಲಿಲ್ಲ ನೀವು ಟೀಚರ್ಗೆ ಮೆಚ್ಚ ಅದು ಬರ್ತೆ ಕೊಡ್ತೇನೆ ಟೀಚರ್ ಮೋಲೆ ಎಲ್ಲರೂ ತುಂಬಿ ಪನ್ಪಲ್ಲ ಜೋಕುಲ್ ಟೀಚರ್ ಜೋಕುಲ್ ಮತ್ತೆ ತೆಲ್ಪೆರುಂಡು ಮೊಲೆಗೆ ದಾಯಿಗ ಅಧಿಕ ಪ್ರಸಂಗ ಹೆಂಗ್ ಗೊತ್ತೆ ನೋಟ್ಸ್ ಕೊರು ಟೀಚರ್ ನೋಟ್ಸ್ ಕೊರ್ನೆ ನಮ್ಮ ಓದೋಡು ಅಂಚ ಇಜಿನ ಪಿರೌಡು ಊರು ಪೂರ ಗಾಲಿ ಗಾಲಿ ದಾದೆ ಇಜಿನ ಪಿರಡು ಊರು ಪೂವರ ಗಾಲಿಗುಂದು ಅಯ್ಯೋ ದೇವರ ಉರುಪುವರ ಗಾಲಿಗೆ ಅಂದಂದು. ಓ ದೇವ ಎಂಕಲ್ ಒಂಜಿ ಕನ್ನಡ ಟೀಚರ್ ಇತ್ತೇರು ನೋಟ್ಸೇ ಕೊರ್ಪಿನ ಇಜ್ಜಿ ಬಾಕಿದ ಮಾತ ಟೀಚರ್ ನೋಟ್ಸ್ ಕೊರ್ಪೆ ಅರೆ ಪಂಡ್ರೆ ಬಲ್ಲಿ ನೋಟ್ಸ್ ಕೊಡ್ತಿದ್ದೀನಿ ಎಂಕಲ್ ಅರೆಗ್ಲ ಆಪಿನೇ ಇಜ್ಜಿ ಅಪಲ ಅನ್ಪಂಡ್ಮಿ ನೋಟ್ಸ್ ಕೊಡಿ. ಟೀಚರ್ಗೆ ಪೂರ ಇಷ್ಟ ಆಡಲ್ಲ ಯಾನ್ ರೇಸಿಡ್ ಬೊಕ್ಕ ಪೂರ ಇಟ್ಲ ಪಾರ್ಟಿಸಿಪೇಟ್ ಮಸ್ತ್ ಹುಷಾರಿತ್ತೆ ಐಕ ಯಾನ್ ಕಲ್ಪನಿಟ್ ಮಾತ್ರ ಬೊಕ್ಕ ಇಟ್ಲ ಯಾನ್ ಪಾರ್ಟಿಸಿಪೇಟ್ ಮಲ್ತೊಂದು ಇತ್ತುಜಿ ಕಲ್ಪನಿಟ್ ಮಾತ್ರ. ಸಂಪು ಇಟ್ಟು ಹುಷಾರಿತ್ತಾರಿಯೇ ಸ್ಪೋರ್ಟ್ಸ್ ಹುಷಾರಿತ್ತಾರ ಕಪ್ ಮೀಡಿಯಂ ಫಸ್ಟ್ ಕಲ್ಪನೆಟ್ ಹುಷಾರ್ ಬೊಕ್ಕ ಸ್ಪೋರ್ಟ್ಸ್ ಉಳ್ಳ ಹುಷಾರಿತ್ತೆ ಅಂದ ಅಂದ ಅತಿ ಅಪಕದ ಜೀವನ್ನೇ ಲೈಕ್ ಅತೆ ಇತ್ತದ ಇತ್ತೆ ಪೂರೆಕ್ಲ ಬಂಗನೇ ಬರೋಡು ಬಂಗನೇ ಬರೋಡು ಅವೇ ಜೀವನ ಎಡ್ಡೆತ್ತು. ಶಾಲೆಗೆ ಈ ದಿನ ರಜಾ ರಜೆ ಆಂಡಲ ಒಂಜಿ ಬಲ್ತೊಂದು ಬರ್ಪಿನಿ ನೀ ರಜೆ ರಜೆ ಗೋಳಿ ಬಜ್ಜು ಗೋಳಿ ಬಜ್ಜು ಅನ್ನೋದು ಗಮ್ಮತ್ತು. Hi Durga sis sis good morning ಅಂತ ಹೇಳಿದೆ. ಶಾಂತ ಸಿಸ್ ಪೋಯಿರೇ ಶಾಂತ ಸಿಸ್ ಪೋಯಿರಾ ಅಂದತಿ ಬೇಲೆ ಉಂಡು ತೋಜುಡರಿಗೆ. Hi Durga sis good morning ಪನಂದುಲ್ಲೇರು like done ಅಂತ ಹೇಳ್ತಾ ಇದ್ದಾರೆ. ಶ್ರೀಧರ್ ಅವರೇ welcome. ಹೇಗಿದ್ದೀರಾ ಶ್ರೀಧರ್ ಅವರೇ? ಬಂದ್ರ ನೀವು ಊರಿಗೆ ಬಂದ್ರ? ಮತ್ತೆ ಕಾಫಿ ಆಯ್ತಾ ಟೀ ಆಯ್ತಾ? ಯಾನ್ ಎಕ್ಸಾಮ್ ಹೊರ ಚೀಟ್ ದೀತೀನಿ ತಿಕ್ಕದು ಬೋರ್ದು ಎನ್ನ ಡ್ಯಾನ್ಸ್ ಇತ್ತೇನೆ ಒಮ್ಮನೆ ರಾಜ್ಕುಮಾರ್ ಸಾಂಗ್. ಅಯ್ಯೋ ಒಬ್ಬರು ಮಾರ್ರೆ ಡ್ಯಾನ್ಸ್ ಎಲ್ಲ ಸೇರೋದಿತ್ತು ಅಡಿಗೆ ಡ್ಯಾನ್ಸೇ ಬರೋದಿತ್ತು ಸರಿ ಕಟ್ಟು. ಸಂಪತ್ ಎಕ್ಸಾಮ್ ಒಬ್ಬರಿಂಜಿ ಚೀಟಿಂಗ್ ಇಜ್ಜಿ ನವ ಯಾನ್ ಎನ್ ಎಸ್ ಎಸ್ ಇತ್ತೆ ಐಟ್ ಮಸ್ತ್ ಹುಷಾರಿತ್ತೆ. ಎನ್ನ ಸರ್ ಸ್ಕೂಲ್ ಬುಡಿ ಬೊಕ್ಕಲ ಏಳಲ್ಲಿ ಎನ್ ಎಸ್ ಎಸ್ the student ಪಂದಿತ್ತೀರ ಅವು ಮಸ್ತ್ ಖುಷಿ ಎಂಕ್ ಅಂದೆ ಎನ್ ಎಸ್ ಎಸ್ ಬಿತ್ತಾರಾ. ಓಕೆ ಓಕೆ ಎಂಗನ ಶಾಲೆ ಒಬ್ಬರು ಇತ್ತಿಜಿ. ಹಿಂದಿ ಮೂವೀಸ್ ಅವರು ಬಂದರು. ಹಾಯ್ ಹಿಂದಿ ಮೂವೀಸ್ ಅವರೇ welcome. Hi Shri bro ಅಂತ ಹೇಳ್ತಾ ಇದ್ದಾರೆ. ಪ್ರೀತಿ ಸಿಸ್ ದಾದ ತಿಂಡಿ ದುರ್ಗಾ ಸಿಸ್ ದೋಸೆ ದೋಸೆ ಇವತ್ತು ವಾಟರ್ ದೋಸೆ. ಮರಳದ ದಿನಗಳು ಹೃದಯ ಕಾಡುತ್ತವೆ, ಅವು ನೆನಪುಗಳು ತುಫಾನಾಗಿ ಬರುತ್ತವೆ. ಕಣ್ಣೀರಿನಲ್ಲಿ ಪ್ರತಿದಿನ ಬೀಳುತ್ತದೆ, ಅದರ ತೂಕ ಹೃದಯ ಒಡೆದು ಹೋಗುತ್ತದೆ. ಮರಳ ದಿನವು ಪ್ರೀತಿಯ ಪಾಠ, ಆ ಪಾಠವೇ ಜೀವನದ ನೋವು. ಹೌದೌದು, ಮರಳಿ ದಿನಗಳು ಬರುವುದಿಲ್ಲ ಅಷ್ಟೇ. ಬಂದೋ ದುರ್ಗಾ ಸಿಸ್ ಓಕೆ ಓಕೆ. ಸಂಪು ಅಂತ ಹೇಳ್ತಾ ಇದ್ದಾರೆ. ಹಾಯ್ ಪ್ಲೀಸ್ ತಿಂಡಿ ನನಗೆ ಚಿತ್ರಾನ್ನ ಅಂತ ಹೇಳ್ತಾ ಇದ್ದಾರೆ. ಹೌದಾ ಚಿತ್ರಾನ್ನ ಆಯಿತು ಶ್ರೀ ಬ್ರೋ ಅಂತ ಹೇಳ್ತಾ ಇದ್ದಾರೆ. ಲೈವ್ಗೆ ಬಂದವರು ಲೈಕ್ ಕೊಡಿ. ಹಿಂದಿ ಮೂವೀಸ್ ಅವರೇ ಲೈವ್ಗೆ ನಿಮಗೆ welcome. Thank you so much ಲೈವ್ಗೆ ಬಂದದಕ್ಕೆ like ಕೊಟ್ಟದಕ್ಕೆ. ಓಕೆ ಸಿಸಿ ಆನ್ ಪೋಪೆ ಓಕೆ ಓಕೆ ಪ್ರೀತ್ ಸಿಸ್. ದಾದಿ ಕಜಿಪಿ ಏನಿ ಕಜಿಪ್ ದಾದಿ ಬೇಲೆ ಮಸ್ತು ನಾವು ಯಾವ ಪ್ರೀತ್ ಸಿಸ್ ಪೋಲೆ ಪೋಲೆ ಓಕೆ ಬಾಯ್ ಅವೇ ಬಾಯ್ ಬಾಯ್ ಬಕ್ಕ ಬರ್ಪೆ ಎಂಕ್ಲ ಬೇಲೆ ಆಯ್ತು ಒಂದಾಯಕ ಬೇಲೆ ಉಂಡು ಅಣ್ಣ ಬರ್ಪೆ ಬಕ್ಕ ಪ್ರೀತ್ ಸಿಸ್ ಬಾಯ್ ಬಂದು ಓಕೆ ಓಕೆ ದುರ್ಗಾ ಸಿಸ್. ದುರ್ಗಾ ಸಿಸ್, ಹಾಟ್ ಕ್ಲೈಮೇಟ್ ಇದೆಯಾ ಮ್ಯಾಂಗ್ಳೂರಲ್ಲಿ? ಇಲ್ಲ ಇಲ್ಲ ಶ್ರೀಧರ್ ಬ್ರೋ. ಏನು ಗೊತ್ತಾ, ಇವತ್ತು ಸ್ವಲ್ಪ ಸ್ವಲ್ಪ ಇದೆ, ಮೋಡ ಮೋಡ ಕವಿದ ವಾತಾವರಣ ಇದೆ. ಟೀಚರ್ ಎಂಕ್ ಎ ಪ್ಲಸ್ ಪೂರೆಟ್ಲ ಅಂದೆಯೇ ಕ್ರಿಯೇಟಿವ್ ಎ ಪ್ಲಸ್ ಪ್ಲಸ್ ತಂದಿತ್ತಾರ. ಮಾರ್ಕ್ಸ್ ಒಂತೆ, ಮ್ಯಾಥ್ಸ್ ಒಂತೆ ಬಂಗ ಆಂಡ ಅಂದಂದು. ಮ್ಯಾಥ್ಸ್ ಒಂತೆ, ಮ್ಯಾಥ್ಸ್ ಉಂಡತಿ ಇತ್ತದ ಜೋಕ್ಲೆಲ ಬಂಗಾನೆ, ದುಂಬುದ ಜೋಕ್ಲೆಲ ಬಂಗಾನೆ. ಮ್ಯಾಥ್ಸ್ಲ ಸೈನ್ಸ್ಲ ಇತ್ತೆಲ ಜೋಕ್ಲೆ ಸೈನ್ಸ್ ಮ್ಯಾಥ್ಸ್ ಬಂಗ ಆಪುಂಡು. ಐತೊಟ್ಟಿಗೆ ಇತ್ತೆ ಸೋಷಲ್ಲ ಬಂಗ ಆಪುಂಡು ಜೋಕ್ಲೆ. ದಾದಂದು ತೂ ಓಡಿತ್ನೆ. ಓಕೆ ಓಕೆ ಪ್ರಿನ್ಸಿಸ್, ಆಯ್ತು ಪ್ರಿನ್ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ ಶ್ರೀಧರ್. ಪ್ರಿನ್ಸಿಸ್ ನಿಮ್ಮದು ಉಡುಪಿಯಾ ಅಂತ ಕೇಳ್ತಾ ಇದ್ದಾರೆ. ಹೌದು, ಅವ್ರದ್ದು ಉಡುಪಿ, ಪ್ರಿನ್ಸಿಸ್ ಉಡುಪಿ. ಅವ್ರು ಉಡುಪಿದ್ದು ಡಾನ್ ಪ್ರಿನ್ಸಿಸ್. ನಿಮ್ಮದು ಉಡುಪಿನ? ಅವ್ರು ಹೋದ್ರು ಕಾಣಬೇಕು ಶ್ರೀಧರ್ ಅವರೇ, ಹೋದ್ರು ಕಾಣಬೇಕು ಪ್ರಿನ್ಸಿಸ್. ನಿಮ್ದು ಉಡುಪಿನಾ ಅಂತ ಕೇಳ್ತಾರೆ. ಹೌದೌದು, ಅವ್ರದ್ದು ಉಡುಪಿ. ಓಕೆ ಓಕೆ ಅಂತ ಹೇಳ್ತಾ ಇದ್ದಾರೆ ಶ್ರೀಧರ. ನಿಮ್ಗೆಂತ ತಿಂಡಿ? ಬಿಸಿ ಊಟದ ನೆನಪು ಆಪುಂಡಿತ್ತೆ ಎಂಕ್ಲೆಗ್ ಇತ್ತುಜಿ. ಎಂಕುಲುಪ್ಪುನ ಬಿಸಿ ಊಟ ಇತ್ತುಜಿ, ಎಂಕ್ಲೆಗ್ ಇತ್ತುಜಿ ಬಿಸಿ ಊಟ. ಎಂಕುಲು ಬಕ್ಕ ಅಲ್ತ ಫ್ರೈ ಮಾಡ್ಲುಪ್ಪುನಾಗ ಬಿಸಿ ಊಟ ಇತ್ತುಜಿ. ಅಳೆನ ಮೆಗ್ಗೆನಕ್ಲೆ ಮೆಗ್ದಿನಕ್ಲೆಗ್ ಪೇರ್ ತಿಕ್ಕೊಂದಿತ್ತಲ್ಲ ಅವಳು, ಅವು ತಿಕ್ಕೊಂದಿತ್ತಾನೆ. ಬಕ್ಕ ಎಂಕ್ಲೆಗ್ ದಾಲ ಇತ್ತುಜಿ. ಚಿತ್ರಾನ್ನ ತಿಂದೆ ದುರ್ಗಾ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ. ಐದು ಬಕ್ಕ ಆಯ್ನಿ ಎಂಕುಲು ಅಲ್ತ ಬೊಡಿ ಬಕ್ಕ ಬಿಸಿ ಊಟದ ಆಯ್ನಿ. ಎಂಕ್ಲೆಗ್ ಬಿಸಿ ಊಟದ ಇತ್ತುಜಿ. ಚಿತ್ರಾನ್ನ ತಿಂದೆ ದುರ್ಗಾ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ. ಹೌದು, ಚಿತ್ರಾನ್ನ ಚಿತ್ರಾನ್ನ ಚಿತ್ರ ಚಿತ್ರ ಚಿತ್ರಾನ್ನ. ಇರೆಗ್ ದಾದೆ ತಿಂಡಿ? ಎಂಕ ಎಂಕ್ ನೀರ್ ದೋಸೆ ಸಂಪು. ಇರೆಗ್ ದಾದೆ? ಇರೆಗ್ ಬಜಕೊಳ್ಳಿ ಹೋಟೆಲೇ ಉಂಡತಿ ಅಲ್ತೆ ಕಂತಿನೋಲಿ. ಅಲ್ಪ ಎಡ್ಡೆಡ್ಡೆ ತಿಂಡಿ ಇಪ್ಪುಂಡು ಬಜಕೊಳ್ಳಿಡು. ಪುಂಡಿ, ಮಸಾಲೆ ದೋಸೆ, ಬೊಕ್ಕ ಸಜ್ಜಿಗೆ ಬಜಿಲು, ಪದೆಂಗಿ ಬಜಿಲು, ಕಡ್ಲೆ ಬಜಿಲು, ಸೀರ ಬಜಿಲು, ಬೊಕ್ಕ ಬನ್ಸ್, ಅಂಬಡೆ, ಅದೇ ಏತ್ ಬಗೆ ಉಂಡು ಆ ಹೋಟೆಲ್ಡು ಗೊತ್ತುಂಡು. ಸಪೋರ್ಟ್ ಅಲ್ಲಿದ್ದಾರೆ ಶ್ರೀಧರ್ ಬ್ರೋ. ಇವತ್ತು ಲೈವ್ ಮಾಡ್ತೀರಾ ಶ್ರೀಧರ್ ಬ್ರೋ? ಇವತ್ತು ಲೈವ್ ಉಂಟಾ ನಿಮ್ಮದು? ಸಂಪತ್ತು ಜೋರು ತಾಗುದಿನಿ ಕಾರಿಗೆ, ಜೋರು ಬೇನೆ ಉಂಡಾ ಕಾರು? ಇದೆ 12 ಗಂಟೆಗೆ ದುರ್ಗಾ. ಓಕೆ ಓಕೆ ಶ್ರೀಧರ್, ಬರ್ತೇನೆ ಬರ್ತೇನೆ. ನಿಕ್ಲಾಲ್ಪ ಹೋಟೆಲ್ ಇಜ್ಜೆ ಉಂಡು, ಎಂಗಲ್ಪ ಹೋಟೆಲ್ ಉಂಡಿಯೇ. ಆಂಡ ಅಂಚ ಪೂರ ತಿಂದ್ರೆ ತಿಕ್ಕುಜಿ, ಪಂಡ ದೂರ ಪೋಡು ಅಂತೆ. ಇತ್ತನೆ ಮುಲ್ಪ ಕಡಲೆ ಬಜ್ಜಿ ಪದೆಂಗ್ ಬರಿ ಒಂಜಾರು ಹೋಟೆಲ್ ಇತ್ತನೆ, ಎಲ್ಲಿ ಹೋಟೆಲ್ ಇತ್ತುಂಡು ಅವು ಇಜ್ಜಿತ್ತೆ ಮುಲ್ಪ ಪೂರ ಬಾರಿ ಇತ್ತೆ. ದಾಲ ಬಾರಿ ಪೊರಾಟ ಚಪಾತಿ ಅವೇ ಪೂರ ತಿಕ್ಕುಂಡು. ಅಂಚಿದ ತಿಂದ್ರೆ ತಿಕ್ಕುಜಿ ಮುಲ್ಪ ಪೊರಾಟ ಚಪಾತಿ ಅವೇ. ಚೂರು ಬೇನೆ ಪೊಯ್ಯೆ ಇತ್ತಿನೇಟ್ ಬಚಾವಾತೆ ಮರ್ದ್ ಕಂದುಡಿತೀನಿ ಬೇನೆ ಎತ್ತುಂಡ. ಅವು ರಡ್ಲಿ ಇತ್ತೆ ನಮ್ಮ ಬೂರಿನಾನಿಯೇ ಬೇನೆ ಆಪುಜಿ, ಮನದಾನಿ ಬೇನೆ ಲಪ್ಪುನವು. ಶ್ರೀಧರ್ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಅಂಚೆ ದಾದೆ ಒಲ್ಪ ಪೋತಿ ನೀರು ಬೂರ್ಲಕ್ಕ ಬೇಲೆದವಳ ಅತ್ತ ನಡತೊಂದು ಬನ್ನಗನ ಅಮ್ಮ ನೆರ್ಜೇರ ಓಲ್ ತೂದು ನಡಪ್ಪ ಅಂದ್. ಎಂಕಲ ಶೀತ ತೆಮ್ಮ ಪುರ. ಶ್ರೀಧರ್ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. Thank you Sridhar bro, thank you so much. ತಂ ನಂ ತಂ ನಂ ಎನ್ನಿ ಮನಸ್ಸು ಮಿಡಿಯುತ್ತಿದೆ, ಓ ಸೋತಿದೆ. ಹೋಟೆಲ್ದ ಲಾಭ ಕಮ್ಮಿ, ಖರ್ಚು ಜಾಸ್ತಿ, ರೇಟ್ ಜಾಸ್ತಿ ಅತ್ತೆ ಪೂರೈಕ್ಲ ಅಂದಂದಿಯೇ. ಮುಲ್ಪ ಅಂಚ ಕೆಲವು ದುಂಬುದ ಪೂರ ತಿಂದ್ರೆ ಮಲ್ಪುಜಿರ. ಅವು ಕಡಲೆ ಬಜಿಲು, ಪದೆಂಗಿ ಬಜಿಲು ಅವು ಪೂರ ಉಂಡತೆ, ಅವು ಪೂರ ತಿಕ್ಕುಜಿತ್ತೆ ಮುಲ್ಪ ಬಾರಿ ಕಮ್ಮಿ. ಇತ್ತೆ ನಮ್ಮ ಬೋಡಾಂಡ ಇಲ್ಲಡೆ ಮಲ್ಪೊಡು. ಆ ಹೋಟೆಲಿಗೆ ಅವು ಟೇಸ್ಟ್ ಏತ್ ಶೋಕ್ ಗೊತ್ತುಂಡೆ. ದುಂಬು ಒಂಜಿ 10 ರೂಪಾಯಿಗ್ ಒಂಜಿ ಕಟ್ಟು ಕೊರೊಂದಿತ್ತೇನೆ ಎಂಕುಲು. ದುಂಬು ಕಾಂಡೆ ಚಾಕ್ ಅವೇನೆ ಕಂದು ತಿನ್ನೊಂದಿತ್ತ. ದಾಲ ಇಲ್ಲಡಿತೆ ರಜೆ ಉಪ್ಪುನ ಪೂರ ಅಮ್ಮಡ ಪನ್ಪ, ಅಮ್ಮ ಅವು ಕನ್ಕ ತಿನ್ರೆ ಅವು ಕನ್ಕ ತಿನ್ರೆ ಅಂತ ಪನೊಂದಿತ್ತ. 10 ರೂಪಾಯಿ ಒಂಜಿ ಕಟ್ಟು ತಿಕ್ಕೊಂದಿತ್ತು ಮಾತ್ರ ಭಾರಿ ಶೋಕ ಆಪುಣಿಯೆ. ಸೂಪರ್ ಸಪೋರ್ಟಲ್ಲಿದ್ದಾರೆ ಶ್ರೀಧರ್ ಅವರು. Thank you Sridhar, thank you so much. ಐದಕ್ಕಾರಿಗೆ ಅಂಗಡಿದಾರಿಗೆ ಹುಷಾರಿತ್ತುಜಿ. ಅಂಚ ಬಕ್ಕ ಅಂಗಡಿಯೇ ಬಂದ್ ಮಾಡ್ತಾರೆ, ಹೋಟೆಲೇ ಬಂದ್ ಮಾಡ್ತಾರೆ. ಐದಕ್ಕೆ ಮುಲ್ಪ ಒಂಜಿ ಕೊಂಕಣೇರ್ನ ಅಂಗಡಿ ಇತ್ತು. ಅವ್ಳು ದೋಸೆ ಅಕಲ ದೋಸೆ ಎಲ್ಲ, ಕೊಂಕಣೇರ್ನ ದೋಸೆ ಎಲ್ಲ, ಚಟ್ನಿಲ ವಾವ್, ಏತು ಸೂಪರ್ ಇತ್ತೆಲ್ಲ ಎಣ್ಣುಡ ದೋಸೆ ಚಟ್ನಿ. ಅಂಚ ಅಕುಲ್ಲ ಅವು ಬಂದಾಂಡ ಅಕುಲ್ಲ. ಯಾನ್ ಹೋಟೆಲ್ ಇತ್ತೀನಿ ಬಜಗೋಳಿಡು, ಕೊಂಕಣೇರ್ನ ಪಾರ್ಸಲ್ ಮಲ್ಪರೆ ಅಂದೆ. ಅವಳಿತ್ತಾರೆ ಇದು ಅವೇ ಹೋಟೆಲ್ ದುಂಬುದ ಪುರಕಲ ತಿಂಡಿ ಇತ್ತೆ ಆ ಟೇಸ್ಟ್ ಇಜ್ಜಿ. ಇತ್ತೆ ಬಾರಿ ಬಂಗ. ಮೂಲು ಹೋಟೆಲ್ ದ್ವಾರಡೆ ಒಂಜಿ ಅಪ್ಪಾಗ ಮಸ್ತ್ ಸಮಯ ಅಪ್ಪ ಒಂಜಿ ಇಡ್ಲಿ ಸಾಂಬಾರ್ ತಿಂತೆ ಮಸ್ತ್. ಆ ಇತ್ತೆ ಇತ್ತೆ ಆಡೆ ಪೋದು ತಿಂಡ್ರೆ ಪೋಂಡ ಆ ಟೇಸ್ಟ್ ಇಜ್ಜಿ ಅಂಚ. ಅಂಚ ನೀರು ಬಜಗೋಲ್ಡ್ ಇತ್ತಾರು ಅದೇ ಹೋಟೆಲ್ಡ್. ಶ್ರೀಧರ್ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ, ಸೂಪರ್ ಅಂತ ಹೇಳ್ತಾ ಇದೆ. Thank you, thank you, thank you Sridhar ಅವರು, thank you so much. ಸಾವಿರ ಜನ್ಮವೇ ಬರಲಿ. Thank you Sridhar, thank you so much. ಸಂಪು ಪೋಯರೇ ಸಂಪು. ಶ್ರೀಧರ್ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. Thank you so much Sridhar ಅವರು, thank you, thank you. Super, so thank you, thank you, thank you, thank you so much, thank you. ಇತ್ತೆ ಬುಡ್ತೆ ಯಾನ್, ಎಂಕ್ ಬಂಗ ಆಪುಂಡು, ನಿದ್ರೆ ಸರಿ ಆಪುಜಿ, ಹೆವಿ ಡ್ಯೂಟಿ ಇತ್ತೆ. ಗಾರೆ ಹೆಲ್ಪರ್ ಪೋಪಿನಿ ಅಂದಂದ್ ಅವ್ಲ ಬಂಗನೆತೆ ಬಂಗ ಬೇಲೆತೆ ಅವು ಹೆಲ್ಪರ್ ಪೋಪಿನಲ. ರೀ ಡ್ರೈವಿಂಗ್ ಪೂರ ಗೊತ್ತುಜ್ಜ ಸಂಪತ್ತಿಗೆ? ಗಾಡಿ ಪೂರ ಉಪ್ಪುಜಾರೆ ಇದು. ಅಕ್ಕ ಊಟ ಆಯ್ತಾ ಅಂತ ಕೇಳ್ತಾ ಇದ್ದಾರೆ. ಇಲ್ಲ ಬಸವರಾಜರೇ, ನಾವು ಬೆಳಿಗ್ಗೆ ಊಟ ಮಾಡೋದಿಲ್ಲ, ನಾವು ಮಧ್ಯಾಹ್ನ ಊಟ. ನಮಗೆ ಬೆಳಿಗ್ಗೆ ತಿಂಡಿ ಮಾಡ್ತೇವೆ, ನೀರು ದೋಸೆ ನಮಗೆ. ಅಕ್ಕ ಲೈಕ್ ಡನ್ ಅಂತ ಹೇಳ್ತಾ ಇದ್ದೆ. Thank you so much Basavaraj ಅವರೇ, thank you. Sridhar ಅವರೇ, thank you so much. ನಿಮ್ದು ಊಟ ಆಯ್ತಾ ಬಸವರಾಜ್? ನೀವು ಊಟ ಮಾಡುದ ಬೆಳಿಗ್ಗೆ? ಮುದ್ದೆಯ ಊಟವಾ? ಬಡವನ್ಮಾನೆ ಊಟ ರುಚಿಯನ್ನಿ ರಂಗು ರಂಗು ರಂಗ. ಅಕ್ಕ ಸೂಪರ್ ಲೈವ್ ಅಂತ ಹೇಳ್ತಾ ಇದ್ದಾರೆ. Thank you so much Basavaraj ಅವರೇ. ನಿಮ್ಮ ಚಾನಲ್ ಇದೆಯಾ ಬಸವರಾಜ್ ಅವರೇ? ಹಾಡು ಉಪ್ಪುಂಡು ದಾದ ಮನ್ಪುಂಡು ಬಂಜಿ ಜಿಂಜೋಡತೆ ಅಂದಂದ್ಲು. ಅವೊಂದು ಒಂಜಿ ಕೆಲಸ ಬೋಡೆ ಅತೆ, ಕೆಲಸ ಒಂಜಿ ಮಲ್ಪೊಡೆ, ಜೀವನ ಪೋಚ ಅತೆ. ಬಂಗಾಣಲ ಮಲ್ಲಿಜಿ, ಕೆಲಸ ಮಲ್ಪೊಡು. ದುರ್ಗಾ ಸಿಸ್ ತುಳು ಸಾಂಗ್ ಆಡಿ. ತುಳು ಸಾಂಗ? ಎಕ್ಕ ಸಕ್ಕ ಎಕ್ಕ ಸಕ್ಕ ಎಕ್ಕ ಸಕ್ಕಲ ಅಕ್ಕ ಪಳೆದು ಲೆಪ್ಪುನಕುಲು ಬತ್ತೆರಿತ್ತಲ, ಅಕ್ಕ ಪಳೆದು ಲೆಪ್ಪುನಕುಲು ಬತ್ತೆರಿತ್ತಲ, ಎಕ್ಕ ಸಕ್ಕ ಎಕ್ಕ ಸಕ್ಕ ಎಕ್ಕ ಸಕ್ಕಲ. ಓ ರಾಮ ಓ ಧೂಮ ರಾಮ ಧೂಮ ಸೋಮ ಅವನಿಗೇರು ಬೊಲ್ಲೆರಿಯ ಮಲ್ಲ ಮಲ್ಲ ಬೊಂಡ ಕೆತ್ತದು ಕೆತ್ತದು ಕೊರ್ನೆಯ ಮಂಡೆ ನಿಲ್ಕೆ ನೀರು ಕೊಟ್ಟುದು ಬೆಂದಿರು ಕೈ ಪೊಡು ಕೋಟಿ ಚೆನ್ನಯ ಎಣ್ಣೆ ಪಾಡ್ದು ಪೊರ್ಲು ಮೀಯೊಡು ಎಕ್ಕ ಸಕ ಎಕ್ಕ ಸಕ ಎಕ್ಕ ಸಕ್ಕಲ ಅಕ್ಕ ಪಡೆದು ಲೆಪ್ಪುನಕುಲು ಬತ್ತೆರಿತ್ತಲ. ಓ ಗಂಗೆ ಓ ಗೌರಿ ಗಂಗೆ ಗೌರಿ ಕಾಳಿ ಬೊಳ್ಳಿ ಇಂಚಿ ಬಲೆದೆ ಚೊಂಬು ಮೊಟ್ಟ ಮಲ್ಲ ಪೇರು ಕೊರಡು ಶಾರದೆ ಓಲ ಇತ್ತೆ ನೆಲ್ಲಿಕಾಯಿ ಉಪ್ಪು ಸೇರುಡು. ಬದುಕು ಪನ್ಪಿ ಉಯ್ಯಾಲೆಡ್ ನಮ ಕುಲ್ಲೆಕ ಎಕ್ಕ ಸಕ ಎಕ್ಕ ಸಕ ಎಕ್ಕ ಸಕ್ಕಲ ಅಕ ಪಡೆದು ಲೆಪ್ಪುನಕುಲು ಬತ್ತರಿತ್ತಲ. ತುಂಬ ಚೆನ್ನಾಗಿ ಸಾಂಗ್ ಹೇಳಿದ್ರಿ ದುರ್ಗಾ sis. Thank you, thank you so much Sridhar ಅವರೇ. Thank you, thank you. 3 ವರ್ಷ ಮಹಾರಾಷ್ಟ್ರ ಇತ್ತೆ ಬೊಕ್ಕ ಅವಳು ಫುಡ್ ಸರಿ ಆಪುಜಿ ಬುಡ್ತೆ ಅನ್ನಂದು. ಕೆಲವರಿಗೆ ಮಹಾರಾಷ್ಟ್ರ ಪೋಣ ಫುಡ್ ಸರಿ ಆಪುಜಿ, ಕೆಲವರಿಗೆ ಪಿದೈ ಪೋಣ ಅಂಚಕುಲು ಅವಳು ಅರ್ಧ ಪಣ ಬೇಲೆ ಅರ್ಧ ಮಲ್ಪೇರು ಬುಡ್ದು ಬರ್ಪೇರು. ಅಂಚ ಫುಡ್ ಸರಿ ಆಪುಜಿ, ವಾತಾವರಣ ಸರಿ ಆಪುಜಿ. ಅಲ್ಲ ಬೊಂಬಾಯಿಡ್ ಇತ್ತೆ ಅಂಕುಲು ಎಲ್ಲಿ ನಂಗೆ ಬೊಂಬಾಯಿಡ್ ಇತ್ತೀನಿ. ಯಾನು ಪಪ್ಪ ಅಮ್ಮ ಮೆಗ್ಗಿ ಮೆಗ್ಗಿ ಪೂರ ಬೊಂಬಾಯಿಡ್ ಇತ್ತೀನಿ. ಅದಕ್ಕೆ ಎಂಕ್ಲೆಗ್ ಹುಷಾರಿತ್ತಿಜಿ, ಗಡಿ ಗಡಿ ಹುಷಾರಿತ್ತು ಉಕ್ಕೊಂದು ಇತ್ತಿಜಿ. ಅಂಚ ಎಂಕುಲು ಅಲ್ತು ಬರ್ತೀನಿ ಐದಕ್ಕೆ ಮೂಲೆ ಸೆಟ್ಲ್ ಆಯ್ತು ಅಂಚ. ದುರ್ಗಾ ನೀವು ಸಿಂಗರ್? ಇಲ್ಲ ಇಲ್ಲ ಶ್ರೀಧರ್ ಬ್ರೋ, ನಾನು ಸಿಂಗರ್ ಅಲ್ಲ, ಹೀಗೆ ಮನೆಯಲ್ಲಿ ಸ್ವಲ್ಪ ಸ್ವಲ್ಪ ಹಾಡುದು ಹಾಗೆ. ದೀಪಾ ಸಿಸ್ಟರ್ ಬಂದರು. ಹಾಯ್ ದೀಪಾ ಸಿಸ್ಟರ್, welcome. ಲೈವಿಗೆ ಒಂದು ಲೈಕ್ ಕೊಟ್ರಿ, thank you so much. Thank you Deepa sis, thank you, thank you. ಮೊನ್ನೆ ನಿಮ್ಮ ಲೈವ್ಗೆ ಬರಲಿಕ್ಕೆ ಆಗಲಿಲ್ಲ ದೀಪಾ ಸಿಸ್, ಬರ್ತೇನೆ. ಒಮ್ಮೆ ಬಂದರೆ ಮತ್ತೆ ನೆನಪಾಗ್ತದೆ, ಒಮ್ಮೆ ಬರಲಿಲ್ಲದಿದ್ದರೆ ಮತ್ತೆ ನೆನಪೇ ಆಗುದಿಲ್ಲ ಆ ಟೈಮ್ಗೆ, ಹಾಗೆ ಆಗ್ತದೆ. ಓಕೆ ಓಕೆ ದುರ್ಗಾ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ. ಇಲ್ಲ ಸಿಂಗರ್ ಅಲ್ಲ ನಾನು, ನಾನು ಸುಮ್ಮನೆ ಹೀಗೆ ಹಾಡುದು ಸ್ವಲ್ಪ, ಅಷ್ಟು ಚಂದ ಇಲ್ಲ ವಾಯ್ಸ್ ನಂದು ಸಿಂಗರ್ ಆಗುವ ಮಟ್ಟಿಗೆ. ಮನೆಯಲ್ಲಿ ಆಡ್ತೇನೆ ಅಷ್ಟೇ. ಮಲ್ಲ ಸಿಂಗರ್ ಶ್ರೇಯ ಘೋಷಾಲ್ ಅಂದಂದು. ಶ್ರೇಯ ಘೋಷಾಲ್ ಮಲ್ಲ ಸಿಂಗರ್ ಅವು ಅಂದು, ಅವು ಪನ್ರೆಜ್ಜಿ ಅವು ಐಟ್ ರಡ್ಡ್ ಪಾತೆರೆಜ್ಜಿ. ಶ್ರೇಯ ಘೋಷಾಲ್ ಮಲ್ಲ ಸಿಂಗರ್ ಅವು. ವಾಯ್ಸ್ ಸೂಪರ್ ಅಂತ ಹೇಳ್ತಾ ಇದೆ. Thank you Deepa sis, thank you so much. ನಿಜವಾಗ್ಲೂ ಸಾಂಗ್ ಚೆನ್ನಾಗಿ ಹೇಳ್ತೀರಾ ದುರ್ಗಾ ಸಿಸ್ ನೀವು. Thank you Sridhar, thank you so much, thank you, thank you. Super ಸಪೋರ್ಟಲ್ಲಿದ್ದಾರೆ ಮತ್ತು Deepa sis. Thank you Deepa sis, thank you so much. ಸಪೋರ್ಟಲ್ಲಿದ್ದಾರೆ, thank you, thank you. Super live ಅಂತ ಹೇಳ್ತಾರೆ Deepa sis, thank you. Sridhar bro, thank you. Thank you, thank you. ಬೇಲೆ ಇಜ್ಜೆ ಇನಿ ಉಂಡಿ ಉಂಡಿ ಇನಿ ಕ್ಯಾಟ್ರಿಂಗ್ ಇಜ್ಜಿ ಕೋಡೆ ಇತ್ತಂಡು ಕೋಡೆ ಕಾಣಿಟ್ ಬೈಬಿಟ್ಟೆ ಇನಿ ಇಜ್ಜಿ ನನಯಪ್ಪ ಅಂದ್ ಗೊತ್ತಿಜ್ಜಿ ಬೈದಿನ ಇತ್ತೆ ಸದಾ ಇಜ್ಜಿ ಮತ್ತೆ ಹೊರ ಸಡನ್ ಬರ್ತೀನಿ ಅಂಚ. ಅಣ್ಣೆ ಓಲೇರು, ಅಣ್ಣೆ ಓಲೆ ಟಿವಿ ತಗೊಂಡುಲ್ಲೇರು, ಅಣ್ಣಗಿನಿ ನೈಟ್ ಟಿವಿ ತಗೊಂಡುಲ್ಲೇರು. ಪಿಕ್ಚರ್ ಓ ಒಂದು ಯಾರು ಹಿಂದಿ ಪಿಕ್ಚರ್ ತುಪ್ಪಿನತೆ, ಹಿಂದಿ ಪಿಕ್ಚರ್ ಇತ್ತೇರು ಯಾಲವರ ತುಪ್ಪಾರ ನೋಟುಗು ಹಿಂದಿ ಸೌತ್ ಪಿಕ್ಚರ್ ಪುರಪುಣತೆ ಅವು ಮಲಯಾಳಿ ಪುರಪುಣ ಅವು ಹಿಂದಿ ಡಬ್ಬಿಂಗ್ ಮಲ್ತು ಬರ್ಪುಣತೆ ಅವು ಪಿಕ್ಚರ್ ತುಪ್ಪಿರಾರು ಯಾನ್ ಲಂಚನೆ ಯಾನ್ ತುಪ್ಪಾರ ನೋಟುಗು. ಜೋಕುಲು ಇತ್ತಂಡ ಆಕುಲೆ ತೂಪೇರು ಪನ್ಕ ಜೋಕುಲೆ ಜೋಕುಲು ಜನ ಪಿಕ್ಚರ್ ತೂಪೇರಾರು ಅನ್ನ ಒಂಜಿ ಪಿಕ್ಚರ್ ಆಪುಂಡು ಹೊರ ರಡ್ಡುಲ ಆಪುಂಡು ಜೋಕುಲು ಬನ್ನ ಹೊರ ಪಿದೈ ಬೋರ ಇತ್ತಂಡ ಬೊಕ್ಕ ಪಿಕ್ಚರ್ ಇಜ್ಜಿ ಅಂಚ. ಸಪೋರ್ಟಲ್ಲಿದ್ದಾರೆ ಶ್ರೀಧರ ಅಣ್ಣ, ರಿಟರ್ನ್ ಗಿಫ್ಟ್ ಮಾಡಿ ಅಂತ ಹೇಳ್ತಾರೆ ನೋಡಿ ಶ್ರೀಧರ್ ಬ್ರೋ. ನಿಮ್ಮ ದೀಪಾ ಅವರು ನಿಮಗೆ ಕನೆಕ್ಟ್ ಆಗಿದ್ದಾರಂತೆ, ಮತ್ತೆ ರಿಟರ್ನ್ ಕೊಡಿ ಆಯಿತಾ? ಕೊಡ್ತಾರೆ ಆಯ್ತಾ ಅವರು, ದೀಪಾ ಅವರೇ ಶ್ರೀಧರ್ ಬ್ರೋ ಕೊಡ್ತಾರೆ. ಅವರ ವೀಡಿಯೋಗೆ ಒಂದು ಕಮೆಂಟ್ ಹಾಕಿ ಆಯಿತಾ ನೀವು. ವಿಡಿಯೋ ನೋಡಿ ಗಿಫ್ಟ್ ಮಾಡಿ, ಹೌದೌದು ವಿಡಿಯೋ ನೋಡಿ ಗಿಫ್ಟ್ ಮಾಡ್ತಾರೆ ಆಯಿತಾ? ಓಕೆ ಮಾಡ್ತೀನಿ ದುರ್ಗಾ ಸಿಸ್ ಖಂಡಿತ ಅಂತ ಹೇಳ್ತಾ ಇದ್ದಾರೆ. ಓಕೆ ಸಿಸ್ ಅಂತ ಮಾಡ್ತಾರೆ ಅಂತ ಆಯಿತಾ? ಖಂಡಿತ ಮಾಡ್ತಾರೆ. ನಿಮ್ದು ಕಮೆಂಟ್ ಇರಲಿ, ಒಂದು ಒಂದು ವೀಡಿಯೋಗೆ ಹಾಕ್ಲಿದ್ರೆ ಎರಡು ವೀಡಿಯೋಗಾದರೂ ಹಾಕಿ. ಇಜ್ಜಿಯೇ ಸಂಪತ್ ಯಾನ್ ಟಾಕೀಸ್ ಪೋದು ಎಂಕ್ ದಾದನ ಟಾಕೀಸ್ ಪೋಪುನ ಒಂಥರ ದಾದ ಪೋಡಿಗೆದಲಕ ಎಂಕ್ ಅಂಚೆ ಯಾನ್ ಯಾನ್ ಹಸ್ಬೆಂಡ್ಗ್ಲ ಟಾಕೀಸ್ ಪೋಪಿನ ಇಷ್ಟ ಪನ್ಪೇರು ಆರು ಆಂಡಲ ಲೇತ ಪೋಯಿ ಪಂಡ ಲೇತ ಓಪೇರು ಅಂಚದಾಲ ಜಾನ ಎಂಕಿ ದಾದನ ಮನಸ್ಸು ಜಾನ ಇಂಚ ನೆಟ್ ಟಿ ವಿಡ್ ಬತ್ತನೆ ಎಂಕುಲು ತೂಪಿನ ಅಂಚನೆ ಯೂಟ್ಯೂಬ್ ತೂಪ ಅಂದ್ ಅಂಚ ತೂತುಜಿ ಯಾನ್ ಕಾಂತಾರಲ ಅಂಚನೆ ಯಾನ್ ಪೋತುಜಿ ತೂವರೆ ಯಾನ್ ಟಿ ವಿಡೇ ಬರ್ತಿನ ತೂಯಿನಿ. ಸೂಪರ್ ಸಪೋರ್ಟಲ್ಲಿದೆ ಏತ್ ಪಿಕ್ಚರ್ ಬರ್ಪುಂಡು ಮುಲ್ಪ ಮುಲ್ಪ ಹಸಿರು ಕಲ್ಲು ಒಂದು ಮುಟ್ಟದೆ. ಟಾಕೀಸ್ ಪೂರ ಮುಟ್ಟ ಉಂಡು ಅದೇ. ಆಂಡಲ ಇಂಕ್ ದಾದನ ಒಂಥರ ಇಂಕ್ ಒಂದು ಪೋಂಡ ಒಂಥರ ಪೋಡಿಗೆ ದಾದನ ಗೊತ್ತುಜ್ಜಿ. ಎಲ್ಲೇ ನಾವು ಪೋತೇವರ ಅಂಚ. ಐಕೆ ಎನ್ನ ಹಸ್ಬೆಂಡ್ಗೆ ಲೈಟ್ ದಾಲ ಒಂದು ಇಜ್ಜಿ, ಅರೆಗ್ಲ ಕೊಡ್ತು ಆತ್ ಕೊಟ್ಕೊಂಡು ಅದು ಟಿವಿ ತೂದು ಕುಲ್ಲುವೆರ್ ಅಂಚ. ಹಾಸ್ಪಿಟಲ್ ಕುಲ್ಲೆ ಕುಲೆ ಇಪ್ಪುನಾ? ಅಯ್ಯೋ ಇಜ್ಜಿಯೇ ಅಂಚತ್ ಗೊತ್ತುಜ್ಜಿ ಇಂಕ್ ದಾದನ್ ಹಾಸ್ಪಿಟಲ್ ಕುಲೆ ಇಪ್ಪುನ ಅವು ಗೊತ್ತುಜ್ಜಿ. ಆಂಡ ಇಂಕ್ ದಾದನ ಟಾಕೀಸ್ ಪೋದು ಪಿಕ್ಚರ್ ಪೂರ ಇಷ್ಟ ಇಜ್ಜಿ ಬಂದಿಜ್ಜಿ. ಪಿಕ್ಚರ್ ಪೂರ ಮಸ್ತ್ ಇಷ್ಟ. ಪಿಕ್ಚರ್ ಪೂರ ತೂಪಿನಿ, ಸುದೀಪ್ನ ದರ್ಶನ್ನ ಪಿಕ್ಚರ್ ಏತ್ಲ ತೂಪೆ, ಒಂಜಿ ಬುಡ್ಲ ತೂದು ಕುಲ್ಲುವೆ ಪಿಕ್ಚರ್. ಆಂಡ ದಾದನ್ ಟಾಕೀಸ್ ಪಂಡ ದಾದನ ಒಂಚೂರು ಗೊತ್ತುಜ್ಜಿ ಇಂಕ್ ದಾದನ್ ಒಂಥರ ಮುಲ್ಲೆ ಪನೊಂದುಲ್ಲೆರ್. ಓಕೆ ಓಕೆ ಶ್ರೀಧರ್ ನಗ್ತಾ ಇದ್ದಾರೆ. ಅರ್ಥ ಆಯ್ತಾ ಶ್ರೀಧರ್ ಬ್ರೋ ನಿಮಗೆ? ನೀವು ನೋಡಿದ್ರಾ ಶ್ರೀಧರ್ ಬ್ರೋ? ನೀವು ಡ್ಯಾನ್ಸ್ ಮಾಡಿದ್ದೀರಲ್ಲ ಅದಕ್ಕೆ. ಬಂದರೋ ಬಂದರೋ 1.6 ಹೋಗಿದೆ ಅಲ್ಲ ಮೊನ್ನೆ? ಎಷ್ಟು ಹೋಗಿದೆ ಅದು ಶ್ರೀಧರ್ ಬ್ರೋ? ಇದು ಶಾರ್ಟ್ ವಿಡಿಯೋ ಎಷ್ಟು ಹೋಗಿದೆ? ಮೊನ್ನೆ ನೋಡುವಾಗ 1.6 ಹೋಗಿತ್ತು ನಿಮ್ಮದು ವಿಡಿಯೋ. ಚೆಂದ ಮಾಡಿದ್ದೀರಿ ನೀವು ಡ್ಯಾನ್ಸ್. ಓಡಿಗೆ ಅಂದಿ ದಾದ ಗೊತ್ತಿಚ್ಚಿ ಒಂಥರ ಪಣ್ ಏಡಲ್ ಪಂತಿಚಿ ದಮ್ಮುಟ ಆತ ಯಾನ್ ಎನ್ನ ಹಸ್ಬೆಂಡ್ಲ ಬಂತು ದಾಲವನ ಅರೆಗ್ಲ ಇಂಟ್ರೆಸ್ಟ್ ಇಜ್ಜೆ ಐಟ್ ಪೂರ ದಾದನ ಗೊತ್ತಿಜಿ, ದಾದದ ಗೊತ್ತಿಜಿ. ಒಂಥರ ಪೋತೆ ಓರು ರಡ್ಡ್ ಮೂರು ಸಲ ಪೋತೆ ಯಾವ್ದೊಂದು ಬೊಡ್ಚಿಂದ ಆಪಿನ ಅಂಚ. Thank you Durga sis ಅಂತ ಹೇಳ್ತಾ ಇದ್ದಾರೆ. 1.7K ಹೌದಾ? 1.7 ಹೋಯ್ತಾ? ಫಸ್ಟ್ ಹೋಗುದಾ ನಿಮ್ಮದು 1.7K video, short video? ನೋಡಿ, ನೀವೇ ಓನ್ ಮಾಡಿದ್ದು, ಓನ್ ಡ್ಯಾನ್ಸ್ ಮಾಡಿದ್ದಕ್ಕೆ 1.7K ಹೋಗಿದೆ ಅಲ್ವಾ? ನಂದದು 2K ಹೋಗಿದೆ. ನಂದು ಡ್ಯಾನ್ಸ್ ಅಲ್ಲ, ನಾನೀಗ ಗಾಡಿಯಲ್ಲಿ ಹೋಗುವಾಗ ಹಾಕಿದ್ದು. ನಾವು ಹೋಗ್ತೇವಲ್ಲ ಎಲ್ಲಿಗಾದ್ರೆ, ಅದು ಹಾಕಿದೆ. ಗಾಡಿದ್ದು ರೋಡಿದ್ದು ಅದು 2.1 ಆಗಿದೆ ನಂದು ಆ ಪದ್ಯಕ್ಕೆ. Thank you Durga sis ಅಂತ ಹೇಳ್ತಾ ಇದ್ದಾರೆ. ಅಷ್ಟೇ ಹೋಗೋದು ದುರ್ಗಾ ಸಿಸ್? ಹೌದೌದು, ಅಷ್ಟು ಮತ್ತೆ ಹೋಗುದಿಲ್ಲ ಹಾಗೆ. ಮತ್ತೆ ಪರ್ ಮತ್ತೆ ಹೇಳಲಿಕ್ಕಾಗೋದಿಲ್ಲ. ಒಮ್ಮೊಮ್ಮೆ ಹೋಗ್ತದೆ, ಓಡ್ತದೆ ಒಮ್ಮೊಮ್ಮೆ. ಸಂಪತ್ ಅಣ್ಣ, ನೀವು ರಿಟರ್ನ್ ಗಿಫ್ಟ್ ಮಾಡಿ ಅಂತ ಹೇಳ್ತೇವೆ. ಸಂಪತ್, ಸಂಪತ್ ಮೇರೆ ದೀಪಕ್ ಒಂಜಿ ರಿಟರ್ನ್ ಗಿಫ್ಟ್ ಕೊರ್ಲೆ ಸಂಪತ್. ಆರ್ ನನ್ನ ಹೊಸ ಚಾನಲ್ಗೆ ಕೊಡ್ತಾರೆ ಆಯ್ತಾ? ಕೊಡ್ತಾರೆ ಸಂಪತ್. ಕೊಡ್ತೀರಲ್ಲ ಸಂಪತ್? ಕೊಡ್ತಾರೆ. ನೀವು ವಿಡಿಯೋಗೆ ಕಮೆಂಟ್ ಹಾಕಿ ಆಯ್ತಾ? ಕೊಡ್ತಾರೆ. 112K ಹೋಗಿದೆ ದುರ್ಗಾ ಸಿಸ್. ಹೌದಾ? 112K ಹೋಗಿದ್ಯಾ? ನಾನು ನೋಡಲಿಲ್ಲ ಅದು. ಅದು ಕೂಡ ನೀವು ಡ್ಯಾನ್ಸ್ ಮಾಡಿದ್ದಾ ಅಲ್ಲ, ಬೇರೆ ಯಾವುದಾದ್ರೂ ಹಾಕಿದ್ದ? 112K ಹೋಗಿದ್ಯಾ? ಓಕೆ ಓಕೆ, ಹೋಗ್ತದೆ, ಕೆಲವೊಮ್ಮೆ ಹೋಗ್ತದೆ. ಈಗ ಮಾತ್ರ ಹೋಗುದಿಲ್ಲ ಶ್ರೀಧರ್ ಬ್ರೋ, ಭಾರಿ ಕಡಿಮೆ. ಒಂದು 2-3 ದಿನದಲ್ಲಿ ಒನ್ ಒನ್ ಕೆ ಆಗ್ತದೆ ಈಗ. ಮೊದಲು ಹಾಕಿದ ತಕ್ಷಣ ಓಡ್ತದೆ, ಒಂದು 15K ಹಾಗೆ ಆಗ್ತದೆ. ಮತ್ತು ಸ್ವಲ್ಪ ಲೆಸ್ ಆಗ್ತದೆ, ಲೆಸ್ ಆಗ್ತಾ ಬರ್ತದೆ. ದಸರಾ ಉಂಡು ಎಂಕ್ಲಲ್ಪ ಮೈಸೂರು ಪೋಡು ಇಜ್ಜಿ ಅನ್ನ ಡಿಪಿ ತೂಲೆ ಪನೊಂದುಲ್ಲೆ. ದಸರಾ ಮೈಸೂರು ಪೋಪರಾ? ಮೈಸೂರು ದಸರಾ ಎಷ್ಟೊಂದು ಸುಂದರ ಚೆಲ್ಲಿದ. ನಾನು ಡ್ಯಾನ್ಸ್ ಮಾಡಿಲ್ಲ, ಬರೇ ವಿಡಿಯೋ. ಹೌದಾ? ಹೌದಾ? ಓಕೆ ಓಕೆ, ನೋಡ್ತೇನೆ. ಮತ್ತೆ ಇದ್ರಲ್ಲ ಸರ್ಚಲ್ಲಿ ಬರುವುದಿಲ್ಲ, ಹಾಗೆ ಆಗ್ತದೆ. ನಿಮ್ಮದು ಸರ್ಚಲ್ಲಿ ಯಾಕೆ ಬರುವುದಿಲ್ಲ ಅದು ಶ್ರೀಧರ್ ಬ್ರೋದು? ಸರ್ಚಿಗೆ ಬರಲಿಲ್ಲ, ಮೊನ್ನೆ ಬರಲಿಲ್ಲ, ಮತ್ತೆ ಗೊತ್ತಿಲ್ಲ, ಒಮ್ಮೊಮ್ಮೆ ಬರ್ತದೆ. ಮುಲ್ಪ ಕರೆಂಟ್ ಇಜ್ಜಾನಿ, ಜನರೇಟರ್ ಸ್ಟಾರ್ಟ್ ಮಾಡಿದೆ. ಕರೆಂಟ್ ಪೋತನ ಜನರೇಟರ್ ದನೇ ಶಬ್ದಕ್ಕೆ ಏನೊಂದು. ಓಕೆ ಓಕೆ ದುರ್ಗಾ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ. ಚಾ ಆಂಡೆಕ್ ಏನಂದ್ರೆ ಆಂಡಿ ಗುರು ಈರ್ನಾಡೆ ಚಾ ಎನ್ನ ಚಾ ಆಂಡೆ ಈರ್ನಾಡೆ ಚಾ. ದಾದ ತಿಂಡಿ ತಿಂಡಿ ಯಾರು ಗುರು? ಗುರು ಬಕ್ಕ ಎಂಚೊಲ್ಲರಿ ಗುರುನ ಬಂಗಾರು ಎಂಚೊಂಡು ಮಸ್ತ್ ದಿನಾಳತೆ ಗುರು ಬರಂದೆ. ನಾನು ಓಲ್ಲ ತೂಯಿಚಿ ಮಾರ ಇರೇನು ಬೇತೆ ಓಲಲ್ಲ ಇವ್ಳ. ದೀಪ ಯಾವ ಊರು ಅಂತ ಕೇಳ್ತಾ ಇದ್ದಾರೆ. ದೀಪ ನಿಮ್ದು ಯಾವ ಊರು? ಅವರು ಅಕಲ ಮಲ್ಲ ಕುಟುಂಬ, ಏ ಅವಿಭಕ್ತ ಕುಟುಂಬ ಕಲ್ನ, ಮಲ್ಲ ಕುಟುಂಬ ಕಲ್ನ. ಅನ್ನ ಲೈವ್ ಹೊರ ಪೋತೆ ಅನ್ ಯಾನ್ ಕೊಲ್ಕತ್ತಡುಲೆ. ಓ ಕೊಲ್ಕತ್ತಡುಲರ ಮಾರ್ರೆ ಇರು. ಓಕೆ ಓಕೆ, ಓ ಬಂಗಾರ ನಾಡಂತ ಪೋತಿನಾ? ಸಪೋರ್ಟಲ್ಲಿದ್ದಾರೆ Shridhar. Thank you Shridhar bro, thank you so much. ಸೂ ಫ್ರಮ್ ಸೋ ಪಿಕ್ಚರ್ ನೋಡಿದ್ದೀರಾ ಶ್ರೀಧರ್ ಬ್ರೋ? ಸೂ ಫ್ರಮ್ ಸೋ ಸಂಪತ್ತು ತೂಯರೇ ಪಿಕ್ಚರ್. ಗುರು ಬ್ರೋ, ಗುರು ಶೆಟ್ರೆ, ಗುರು ಸೂಪ್ರಮ್ ಸೋ ಪಿಕ್ಚರ್ ತೂಯರಾ? ಪೋಯರಾ ಅಂದ್ ಗುರು ಪೋಯೆರ್ ತೋಜು. ಏರ ಒರಿಯೆ ಪೋಯೆರ್, ಏನಂದ್ ಗೊತ್ತು. ನೋಡಲ್ಲ ದುರ್ಗಸ್, ನೋಡಿಲ್ಲ ದುರ್ಗಸ್. ಹೌದಾ? ನೋಡ್ಲಿಲ್ವ? ನಾನು ಕೂಡ ನೋಡ್ಲಿಲ್ಲ. ನಾನ ಎನ್ನ ಬಂಗಾರ ನಾಡುನಲ ತಿಕ್ಕುಜೆ ದಾನಿ ತಿಕ್ಕುಜಿ. ನಾನು ಪುನೀತ್ ರಾಜ್ಕುಮಾರ್ ಅಭಿಮಾನಿ. ಹೌದಾ? ನಾವು ಕೂಡ ಶ್ರೀಧರ್ ಬ್ರೋ, ನಾವು ಕೂಡ ಪುನೀತ್ ರಾಜ್ಕುಮಾರ್ ಪಿಕ್ಚರ್ ಅಂದರೆ ತುಂಬ ಇಷ್ಟ ನನಗೆ. ಎಲ್ಲರದ್ದು ಪಿಕ್ಚರ್ ಕೂಡ ತುಂಬ ಇಷ್ಟ. ನಾನು ಯಾರ್ದು ನೋಡ್ತೀನಿ, ನಾನು ಓಲ್ಡ್ ಪಿಕ್ಚರ್ ನೋಡ್ತೇನೆ. ಅನಂತ್ನಾಗದ ಪಿಕ್ಚರ್ ಅಂದರೆ ತುಂಬ ಇಷ್ಟ ನನಗೆ. ಅನಂತ್ನಾಗ್, ದೇವರಾಜ್ ಅವ್ರದ್ದೆಲ್ಲ ಪಿಕ್ಚರ್ ಅಂದರೆ. ಅನಂತ್ನಾಗದ ಕೆಲವು ಪಿಕ್ಚರ್ ನೋಡಿದ್ದೇನೆ. ಅರುಣ ರಾಗ ಮತ್ತು ಬಾಡದ ಹೂವು ಎಲ್ಲ ಉಂಟು. ನಾನಿನ್ನ ಬಿಡಲಾರೆ, ಸೂಪರ್ ಪಿಕ್ಚರ್ ಎಲ್ಲ. ಚಂದನದ ಗೊಂಬೆ, ಆ ಥರ ಪಿಕ್ಚರ್ ಬರಲಿಕ್ಕಿಲ್ಲ ಅನಂತ್ನಾಗ್ನ ಪಿಕ್ಚರ್ ಥರ ಹೇಳಬೇಕಾದ್ರೆ. ನಾನು ಪುನೀತ್ ರಾಜ್ಕುಮಾರ್ ಅಲ್ಲ, ಎಲ್ಲರದ್ದು ಪಿಕ್ಚರ್, ಎಲ್ಲ ಹೀರೋದು ಪಿಕ್ಚರ್ ಒಳ್ಳೇದಾಗ್ತದೆ. ಪುನೀತ್ ರಾಜ್ಕುಮಾರ್ ಕೂಡ ಪಿಕ್ಚರ್ದು ಪಿಕ್ಚರ್ ಕೂಡ ಒಳ್ಳೆ ಆಗ್ತದೆ. ಜೇಮ್ಸ್ ಜೇಮ್ಸ್ ಪಿಕ್ಚರ್ ಚಂದ ಉಂಟು. ನನ್ನ ಫೇವ್ರೇಟ್ ಸುದೀಪ್ ಅಂದೆ. ನನ್ನ ಫೇವ್ರೇಟ್ ಪೂರಲ್ಲೇರಿಯೇ ಪೂರೆಲ್ಲ ಇಷ್ಟನೇ. ಏರು ಫೇವ್ರೇಟ್ ಪನ್ಪಿನಿ, ಏರು ಫೇವ್ರೇಟ್ ಪನ್ಪಿ ಅಂಚಾಪುಂಡು. ದರ್ಶನ್ ಇಷ್ಟ, ಸುದೀಪ್ನ ಪಿಕ್ಚರ್ ತೂಪೆ, ಅನಂತ್ ನಾಗ್ರ ಪಿಕ್ಚರ್ ತೂಪೆ, ವಿಷ್ಣುವರ್ಧನ್, ರಾಜ್ಕುಮಾರ್ ಏನೆಲ್ಲ ಪಿಕ್ಚರ್ ತೂಪೇನು. ಟಿ ವಿಡ್ ಮಾತ್ರ, ಟಾಕೀಸಲ್ಲಿ ಜಾತೆ. ಓಲ್ಡ್ is gold ಪನೊಂದುಲ್ಲೇರು. ಹೌದೌದು, old is gold. Vishnuvardhan picture ಅದು ಕೂಡ. ಎಂಕ್ ಬಿಗ್ ಬಾಸ್ ಸುದೀಪ್ ಕಮೆಂಟ್ರಿ ಅಂದಂದು ಬಿಗ್ ಬಾಸ್ ಐಕೋಸ್ಕರನೇ ಬಿಗ್ ಬಾಸ್ ತೂಪಿನ ಗೊತ್ತಾಂಡೆ. ಬಿಗ್ ಬಾಸ್ ಒಂಜಿ ವಾರದ ಒಂದು ಕಿಚ್ಚನ ಜೊತೆ ಉಂಡತೆ. ಐಕೋಸ್ಕರ ಕಾಪು ಶನಿವಾರ ಐತಾರ ಸುದೀಪ್ ಬರ್ಪುನೆ. ಆ ಪಾತೆರ ಸ್ಟೈಲ್ ಒಬ್ರೆ ಶೋಕ್ ಆಪುಡತೆ. ಇಜ್ಜಿನ ಏರಣ್ಣ ಒಂಜಿ ಪಾತೆರ ಕೇನುವೆರ ನಮ್ಮ ಆತು ಪೊರ್ತು ಉಂತುಂದು ಪಾತೆರ. ನಮ್ಮ ಒಂಜಿ ಚೂರು ಬುಡಂದೆ ತೂಪುಜಾನೆ. ಬಿಗ್ ಬಾಸ್ 1.5 ಗಂಟೆ 2 ಗಂಟೆ ಅಂತ ಉಂಡತೆ. ಅವು ವಾರದ ಕತೆ ಕಿಚ್ಚನ ಜೊತೆ. ಭುಜಂಗ ಅವರು ಬಂದರು, ಸೂಪರ್ ಅಂತ. ಈ ಸಲ ಏರನ್ ಗೊತ್ತು ಜೊತೆ. ಈ ಸಲ ಸುದೀಪೆ ಬರುವೇರಾ ಬಿಗ್ ಬಾಸ್ಗೆ? ಹೋಯ್ ಸಲ ನಾನು ಬರ್ಪುಜಿ ಬಂತಿರತ್ತೆ. ಮಾತ್ರ ಸುದೀಪೆ ಬರೋಡು, ಎಡ್ಡೆ ಹಾಕೊಂಡು ಅತಿ. ದುರ್ಗಾ sis, Kichcha Sudeep very talented heroine Kannada. ಹೌದು ಹೌದು, ಖಂಡಿತ ಖಂಡಿತ ಶ್ರೀಧರ್ ಅವರೇ. ಕನ್ನಡದಲ್ಲಿ ಕೂಡ ಅಲ್ಲ, ಹಿಂದಿಯಲ್ಲಿ ಕೂಡ ಅಭಿನಯಿಸಿದ್ದಾರೆ ಅವರು. ನಮ್ಮ ಪೋಯ ಬಿಗ್ ಬಾಸ್ ನಮ್ಮ ಪೋಣ ನಮ್ಮನ್ನು ಗಿಡಪೇರು ಸಂಪು ನಮ್ಮ ಪದ್ಯಕ್ಕೆ ಹಿಂದೆ ಗಿಡಪೇರು ಅವರು. ಇದೀಗ ಕಾರ್ ಬೇಡತ್ತೆ. ಎಂಕ್ ಪದ್ಯ ಪನ್ಪಿನ ಮಂಡೆಡು ನಮ್ಮನ್ನು ಗಿಡಪ್ಪಿರಕು. ಎಂಕ್ ಗೊಬ್ಬೆರೆ ದಾಲ ಗೊತ್ತುಜ್ಜಿ. ಬಿಗ್ ಬಾಸ್ ಗೊಬ್ಬುನೆಟ್ ಗೊಬ್ಬುನೆಟ್ ಯಾನ್ ಝೀರೋ. ಮೇಯ್ನ್ ಅವ್ರು ಗೊಬ್ಬೊಡತೆ. ಎನನ್ ಫಸ್ಟ್ ಇದ ವಾರಡಿ ಪಿದೆ ಬಾಡಿರಕು. ಓಕೆ, ಬಾಯ್ ದುರ್ಗಾ ಸಿಸ್ ಅಂತ ಹೇಳಿದೆ. ಬಾಯ್ ಶ್ರೀಧರ್, thank you so much ಲೈವ್ಗೆ ಬಂದು ಸಪೋರ್ಟ್ ಮಾಡಿದ್ದಕ್ಕೆ, ಲೈಕ್ ಕೊಟ್ಟದಕ್ಕೆ. Okay okay, thank you, thank you. Bhujanga ಅವರು ಬಂದರೆ ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ. ಭುಜಂಗ ಅವರೇ, ಕಾಫಿ ಆಯ್ತಾ ನಿಮ್ಮದು? ಎಂತ ತಿಂಡಿ? ಗುಡ್ ನೈಟಾ? ಈಗ ಎಲ್ಲಿ ಗುಡ್ ನೈಟ್? ಈಗ ಗುಡ್ ಮಾರ್ನಿಂಗ್, ಇನ್ನು ಗುಡ್ ಆಫ್ಟರ್ನೂನ್ ಆಗ್ತಾ ಬಂತು. ಗುಡ್ ನೈಟ್ ರಾತ್ರಿಗೆ, ರಾತ್ರಿಗೆ. ಈಗ ಹೇಳಿ ಹೋಗುದಾ? Okay okay, good night. Thank you, thank you so much Bhujanga ಅವರೇ. ಲೈಕ್ ಕೊಡೋದಿದ್ರೆ ಲೈಕ್ ಕೊಡಿ. ತುಂಬ ಖುಷಿ ಆಯಿತು ನಿಮ್ಮ ಲೈವ್ಗೆ ಬಂದು. Thank you, thank you Sridhar, thank you so much. ಆದರೆ ನಾನು ಹೆಚ್ಚು ಮಾತಾಡಿದ್ದು ತುಳುವಲ್ಲಿ ಶ್ರೀಧರ್. Thank you, thank you. Bhujanga ಅವರು ಸಪೋರ್ಟಿಂಗಲ್ಲಿದ್ದಾರೆ. Thank you, thank you. ಮತ್ತೆ ಬರ್ತೀನಿ ಶ್ರೀಧರ್ ಲೈವಿಗೆ. ಸಂಪತ್ ಬಿಗ್ ಬಾಸ್ ಪೋಯಾ? ಸಂಪತ್ ಹೋದ್ರಾ? ಭುಜಂಗ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. Thank you Bhujanga ಅವರೇ. ಭುಜಂಗ ಅವರೇ, ನೀವು ಲೈವ್ ಮಾಡ್ತೀರಾ? ಪರವಾಗಿಲ್ಲ ದುರ್ಗಾ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ. ನಿಮಗೆ ಸ್ವಲ್ಪ ಅರ್ಥ ಆಗ್ತದೆ ಅಲ್ಲ ಶ್ರೀಧರ್ ನಮ್ಮ ಮಾತು? Okay okay, thank you, thank you, thank you so much. Hi ತಿಳಿಕೆದ ಒಳ್ಳೆ ಅಂತ ಹೇಳ್ತಾ ಇದ್ದಾರೆ ಯೋಗೀಶ್ ಅವರೇ. ಯೋಗೀಶ್ ಅವರೇ, welcome. ಒಂದು ಲೈಕ್ ಕೊಡಿ ಆಯ್ತಾ? ಸ್ಕ್ರೀನ್ಗೆ ಡಬಲ್ ಟ್ಯಾಪ್ ಮಾಡಿ ಒಂದು ಲೈಕ್ ಕೊಡಿ. ಬಕ ಎಂಚೋಲರ ಯೋಗೀಶ್? ಚಾಪರಿಯರ ತಿಂದ್ರ ತಿಂದರ ದಾದ ತಿಂಡಿ? ಹೌದೌದು, ಅರ್ಥ ಆಗುತ್ತೆ. ಹೌದು, ಅದಕ್ಕೆ ನಿಮಗೆ ಖುಷಿ ಆದದಲ್ವಾ ಶ್ರೀಧರ್? ಅಲ್ಲ, ಯಾರಾದ್ರೂ ಕನ್ನಡ ಮಾತಾಡಿದ್ರೆ ನಾನು ಕೂಡ ಕನ್ನಡದಲ್ಲಿಯೇ ಮಾತಾಡ್ತೇನೆ. ಸ್ವಲ್ಪ ಇದಾಗ್ತದೆ, ಪರವಾಗಿಲ್ಲ. ಹಾಗೆ ಕನ್ನಡದವರಿದ್ರೆ ಕನ್ನಡದಲ್ಲಿಯೇ ಮಾತಾಡ್ತೇನೆ ಹಾಗೆ. ಹಾ, ದುರ್ಗಾ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ. Okay okay Sridhar, thank you, thank you. ಹಾ, ದುರ್ಗಾ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ. ಹೋದ್ರಾ ಯೋಗೀಶ್ ಅವರು? ಹೋದ್ರಾ ಯೋಗೀಶ್ ಅವ್ರು? ಪೋಯರಾ? ನನಗೆ ತುಳು ಲ್ಯಾಂಗ್ವೇಜ್ ತುಂಬ ಇಷ್ಟ. ಹೌದಾ Sridhar? Okay okay okay, bye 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 bye, thank you so much, ಆಯಿತಾ? ನಿನ್ನ ಮದುವೆ ಮಂಟಪ ನಾನೇ ಮಾಡಿರುವೆ, ಒಳ್ಳೆ ವರ ತರುವೆ, ದಾರೆ ನಾನೆರೆವೆ. ಮಲ್ಲಿ ಮದುವೆಗೆ ಮುಂಚೆಯೇ ಹಸೆ ಏರದು ಸಂಪಿಗೆ, ಪ್ರೀತಿ ಮಾತಿನ ಕಂಪಿಗೆ ಸೋಲಲೇಬೇಕಿದೆ ಸಂಪಿಗೆ. ಕಾಲ ನೋಡಲಿ ಎಲ್ಲ, ಚೈತ್ರವಾಗಲಿ ಎಲ್ಲ, ಇದೇ ಹಾಡುವೆ ಸದಾ ನಾ, ಇದೇ ಬೇಡುವೆ ಸದಾ. ಓ ಮಲ್ಲಿಗೆಯೇ, ಹರಸಿ ಹಾಡುವೆ ನಿನಗೆ ನಾನು. ಓ ಸಂಪಿಗೆಯೇ, ಪರವ ಬೇಡುವೆ ನಿನಗೆ ನಾನು. ಮಧುರವಾಗಲಿ ಎಲ್ಲ, ಸುಖದಿ ತೇನಲಿ ಎಲ್ಲ, ಇದೇ ಹಾಡುವೆ ಸದಾ ನಾ, ಇದೇ ಬೇಡುವೆ ಸದಾ. ನಿನ್ನ ಕರುಳಿನ ಬಳ್ಳಿಗೆ ನಾನೇ ಗುರುವಮ್ಮ, ನಾನೇ ಬಡವಮ್ಮ, ನಾನೇ ದೊಡ್ಡಮ್ಮ. ಇಕೋ ನಿನ್ನಯ ಮಗುವಿದು, ನಿನ್ನ ಬಿಟ್ಟು ಹೋಗದು. ಕಾಲ ನೋಡಲಿ ಎಲ್ಲ, ಚೈತ್ರವಾಗಲಿ ಎಲ್ಲ, ಇದೇ ಬೇಡುವೆ ಸದಾ ನಾ, ಇದೇ ಹಾಡುವೆ ಸದಾ. ಶಾಂತ ಸಿಸ್ ಬತ್ತೇರು. ಶಾಂತ ಸಿಸ್ ಒಡೆ ಪೋಯಿನಿ? ಸಿಸ್ ಕಾಲ್ ಇತ್ತೆ ಅಂದೆ. ಓಕೆ ಓಕೆ, ಶಾಂತ ಸಿಸ್ ಸೂಪರ್ ಪನೊಂದುಲ್ಲೇರು. ಶಾಂತ ಎಂಕುಲು ಪೂರ ದುಂಬ ಶಾಲೆ ಪೋಪಿನಿ ಪೂರ ಪಾತೆರ್ನಿ, ಯಾನ್, ಪ್ರೀತಿ ಸಿಸ್, ಸಂಪತ್ ಪೂರ. ಅವಾಗ ಇರ್ ಪೋಯಾರು. ಕಾಲ್ ಇತ್ತಾರೆ. ಓಕೆ ಓಕೆ. ಓ ಮಲ್ಲಿಗೆ, ಎಂಚ ಉಂಡು ಸಂಪದ್ಯ ಮಲ್ಲಿಗೆ? ಇಂದು ಶಾನ್ಸಿಸ್ ಬತ್ತೇರು. ಶಾನ್ಸಿಸ್ನ ಮೇಕಪ್ ಆಂಡಿ, ಎಂಚ ಅಂಡಿ ನಿ ಮೋನೆ? ಇನಿ ಚೂರು ಲೈಕ್ ತೋಜುಂಡು ಅದೇ ಕೋಡಿಡ್ ಲೈತ ಗ್ಲೋ ಇನಿ ಬರ್ಪುಂಡು. ಶಾಂತ ಸಿಸ್ ಸಪೋರ್ಟಿಂಗ್ ಉಲ್ಲೇರು. Thank you Shanta sis, thank you so much. ನನಗೆ ಲೈವ್ ಎಂಡ್ ಮಲ್ಪೇವೆ ಆತೇನೊಂತಿಲ್ಲ ಚೂರು, ಒಂದು ನಿಮಿಷ, ಲೈವ್ ಎಂಡ್ ಮಲ್ಪ. ಹಾಯ್ ಸಂಪು ಅಂತ ಹೇಳ್ತಾ ಇದ್ದಾರೆ. ಸಂಪು, ಸಂಪು ಎಲ್ಲಿದ್ದಿ ಸಂಪು? ಸಂಪು ಕಾರ್ ಬೇನೆ ಗತಿ. ಗ್ಲೋ ಆಂಡ್ ಸಿಸ್ ಅಂದೆ. ಅವು ಇನಿ ಗೊತ್ತಾಗ್ಬಿಡಾಯ್ತ ಗ್ಲೋ ಒಂತೆ. ಮೋನೆ ಬಾಡುಂಡ ಶಾನ್ ಬಾಡುಂಡ. ಗ್ಲೋ ಗ್ಲೋ ಆತು ನೀನು, ಗ್ಲೋ ಆಪು ನೀನು. ಸಂತೋಷ್ ಒಡೆ ಪೋತಿ ದಾಯಿಯೇ ದಾದಾಂಡ್? ಸಂತೋಷ್ ಬೈಜ್ಜತೀನಿ ಅಂದು. ಸಂತೋಷ್ ಬೈಜ್ಜಿ ದಾದಾಂಡ್? ಶಾಂತ ಪ್ರವೀಣ್, ಶಾಂತ ತೆಲ್ತೊಂದುಲ್ಲೇರು. ಸಂತೋಷ್ ಇಜ್ಜಿ. ಸಂತೋಷ್ ನಾ ಕಂಪ್ಲೇಂಟ್ ಬೈದನೆ ಇಂಕ. ಆ ಸಂತೋಷ್ ಯಾನೆ ಕಡೆ ಮೆಸೇಜ್ ತೂಯಿಜಿ ಒಂಜಿ 3 ಅವರ್ ಏಗೋ ಪಂದ್ ಬತ್ತುಂಡು ಮೆಸೇಜ್ ಯಾನ್ ಬೊಕ್ಕ ಲೈವ್ ಬತ್ತೆ ತೂವೊಡು ಕಂಪ್ಲೇಂಟ್ ಬೈದನ್ ನಿಕಲ್ನ ಪೂರ ಕಂಪ್ಲೇಂಟ್ ಬೈದನ್ ಪ್ರೀತಿಸಿನ ಲೈವ್ ಅವಮಾನ ಮಲ್ತೇರಿಗೆ ನನ್ನ ಓದೋಡು ಕಂಪ್ಲೇಂಟ್ ಅಂದು ಎನ್ನ ಪೇಜ್ ಬಗೆ ಮಾಡಿ ಅಂದಂದು ಬಗೆ ಮಾಡಿ ಅವಿ ದಾನೆ ಆಂಡ್ ಕಾರ್ ಬೇನೆ ಅವಿ ಕೋಡೆ ಜಾರ್ ದಿನತೆ ಅವಿ ಬೈಜೆರ್ ನಿಕಲ ಪೂರ ದೂರ ಬೈದಿನ ಎಂಕ್ ತೇನಿತ್ತೆ ನಿಕಲ ಮಿತ್ತ ಆಕ್ಷನ್ ದಿತ್ತ ನೋಡು ಆಪುಂಡು ಸಂಪತ್ ಉಲ್ಲೆ ಆಯೆ ಇಪ್ಪುನ ಮುಟ್ಟ ಸಂತೋಷನೇ ಇಜ್ಜಿ ಸಂತೋಷ ಬೈಜೆರಿ ನಿಜನೇ ಪಲೆಂಡ ಬರ್ಪೇರು ಸಂತೋಷ ಒಯ್ಟು ಮಲ್ತೀನಿ ಮೆಸೇಜ್ ಉಂದಿಟ್ಟು ಎನ್ನ ಒಯ್ಟು ಶಾರ್ಟ್ ವಿಡಿಯೋ ಮಲ್ದೇರು ಮುರಳ್ಳ ಮಲ್ದೇರಿಯೇ ಮುರಳ್ಳ ಈ ತುದ್ದದ ಮೆಸೇಜ್ ಉಂಡು ಈ ತುದ್ದದ ಪ್ರೀತಿಸ್ ನಾವು ಲಂಚ ಆಡ್ನೇರು ಇಂಚ ಆಡ್ನೇರು ಇತ್ತ ತೂವೊಡು ಓದುದು ಜವೇ ಮೆಸೇಜ್ ತೋಜೋಡು ಎಂಡ ಬರ್ಪುಂಡು ಏರ್ನ ಲೈವ್ ಪೋದು ಬರ್ತದೆ ಅದಕ್ಕೆ ನೆರ್ಜೆಡ ಬ್ಲೂ ಕೊರಿಯಡ್ ಎನ್ನ ಎನ್ನ ಶಾರ್ಟ್ ವಿಡಿಯೋ ಮೆಸೇಜ್ ಮಾಡ್ದು ಪೋಪಿಗೆ ಸಂಗೀತ ಇವತ್ತು ನನಗೆ ಅವರು ಬೈದ್ರು ಅವರು ಅವಮಾನ ಮಾಡಿದ್ರು ಯಾರು ನಾನು ಅಲ್ವರ ಅವಳು ಮರ್ಲೆಗ್ ಪಾರಿವಾಳ ಅತ್ತೆ ಅವು ಗೊತ್ತುಜ್ಜಿ ಆಂಡ ಪಾರಿವಾಳ ಅಂದ್ ಪನ್ಪುಜಿ ಅವು ಬೀಡಿ ಬುಡಿಯಾರ ಇಜ್ಜಿಯೇ ಬೀಡಿ ಕಟ್ಟುಂಡು ಎಲ್ಲೆ ಕೊರೋಡು ಸಂಪು ಕೋ ಇತ್ತೆ ಕೋಡೆ ಬೇಲೆ ಆಂಡತೆ ಕಟ್ಟುದಿಜ್ಜಿ ರಡ್ಡ್ ಟೀ ನಿರಬುಗೆರ ಕಂದೆ ಕಟ್ಟೆರಂದು ಏಪ ಕಟ್ಟು ನಿರೆ ಕತ್ತೆರ್ ದೀತೆ ಇತ್ತೆ ನನ ಕಟ್ಟುಂಡು ನನ ಸಂಗೀತಲ ಇಜ್ಜೈನಿ ಸಂಗೀತ ಮುರನಿಂಚ ಚೆನ್ನೆಡ್ ಬರ್ಪುಜಿಯೇ ಮುರನಿ ತರೆಬೇನೆ ಬಂದು ಪೋತಿನ ಸಂಗೀತ ಬೈಜ್ಜಿ ದಮುಟ ಬಕ್ಕ ಹೊರರ ಪುದರ್ದೆ ಪುನಗ ರಪ್ಪ ಪ್ರತ್ಯಕ್ಷ ಆಪೇರು ಪಂಡ್ರೆ ಪುಜ್ಜಿ ನನ್ನ ತೆಲ್ಲ ಇವು ಎಂಡು ಮನ್ಪೆ ನನ್ನ ಪತ್ತು ನೆತ್ತಿರಲ್ಲ ಮಾತಾಡಿಕೊಳ್ಳೋಣ ಆಪುಂಡು ನನ್ನ ಅಡಿಗೆ ಅವಳತ್ತೆ ಅಂಚ ಎನ್ನ ಎನಿಮಿ ರಡ್ಡು ಜನ ಇರ್ಲ ಎನಿಮಿಯಾ ಅವು ಸಾರ್ ಒಂದು ನಿಕುಲ್ ಪಂಡರತ್ತೆ ಅವು ಪಾರಿವಾಳ ಪಾರಿವಾಳನೇ ನಾವು ಸಂಪು ದಾನೆ ಆಂಡ್ ಸಂಪುಗಿನ ರಜೆಗೆ ಫುಲ್ ರಜೆಗೆ ಸಂಪುಗಿನಿ ಬೊಳ್ಳ ಬೈದನಿಗೆ ಸಂಪು ಅಲ್ಪ ಓಕೆ ಸಿಸ್ ಪನೊಂದುಲ್ಲೆರ್ ನಾನು ಕಂಪ್ಲೇಂಟ್ ಓದೋಡು ನಿಕಲ ಮಿತ್ತಿತ್ತ ದಾದ ಆಕ್ಷನ್ ದೆತ್ತೊನೊಡು ಅಪ್ಪು ತೂವೊಡು ಎಂಡ ಮತ್ತ ಪನ್ಪಿನಿ ಯಾನ್ ದಾದ ಅಲ್ಪುಂಡು ಎರೆನ್ ತೂಪಿನಿ ಸಂಪು ಕೂ ಪನೊಂದುಲ್ಲೆರ್ ಅಂದ್ಯೆ ಸಿಸ್ ಪನೊಂದುಲ್ಲೆರ್ ಓಕೆ ಸಿಸ್ ಪನೊಂದುಲ್ಲೆರ್ ಇಜನೆ ಬತ್ತಿ ಬಿಡಿ ಕಿರಿಯನ್ ಕೇನು ಶಾಂತ ಬರ್ಲಿಲ್ವಾ ಅದು ಕೇನುಡು ಪಲ್ಲೆ ದಾದಾಂಡ ಸಿಸ್ ದಾದಂದು ಪಲ್ಲೆ ಅಂದ್ ದಾದಂದು ಪನ್ಪೆ ಈರೇನ ಒವ್ವಾಂಡ ಶಾರ್ಟ್ ತೂಲೆ ರೀಸೆಂಟ್ ಶಾರ್ಟ್ ದ ವೀಡಿಯೋ ಕಮೆಂಟ್ ತೂಲೆ ಗೊತ್ತಾಪುಂಡು ಈರೆಗ್ ಅಪಗ ತೋಜುಂಡು ರೀಸೆಂಟ್ ಒಂಜಿ ರಡ್ಡ್ ಮೂಜಿ ಆಜಿತ ಆಜಿ ಶಾರ್ಟ್ ದುಲಾಯಿ ತೂಲೆ ರೀಸೆಂಟ್ ಅಪಗ ಗೊತ್ತಾಪುಂಡು ಈನ ಕಮೆಂಟ್ ಪಾಡ್ದೇರಿಂದಾರ್ ಚರ್ಬಿ ಒಂತ ಓಡ್ ಬರ ಏನ ಮನ್ವಿನಿ ಎಂಕ್ ಯಾನ್ ಮನಿ ಮದಿತಿಲ್ಲ ಮಗ ದಾದ ಉಲ್ಲೆ ನಿಕಲ್ನ ವಾರ್ತೆ ಓದೊಂದು ಆಂಡ ಯಾನ್ ಬರೋಣ ಮಲ್ಲೆ ಮಲ್ಲೆ ಎಂಕಲ್ನ ವಾರ್ತೆ ಓದ್ದಾಂಡ ಓದುತ್ತಿರುವವರ ಸಂಗೀತ ವಾರ್ತೆಯನ್ನು ಓದುತ್ತಿರುವವರ ಸಂಗೀತ ನನ್ನ ವಾರ್ತೆ ಮುಗಿಯಿತು ಧನ್ಯವಾದಗಳು ನಾನು ಪೋಪಿನಿತ್ತೆ ಪಲ್ಲೆ ಸಂಪತ್ ದಾಲ ಪಂಡೆತನ ಪಲ್ಲೆ ಬಕ ಎನ್ನ ಇವೆಂಡ್ ಮಲ್ಪೆ ಸಾರಿ ಕೇನೋಡ್ಗೆ ಅಂದಂದು ಈರ್ ಸಾರಿ ಕೇನೋಡ್ಗೆ ಮುರಲ್ನ ಪನ್ಪುನಿ ಈರ್ ಸಾರಿ ಕೇನೋಡು ಈರ್ ಸಾರಿ ಯಾನ್ ಐಕ್ ಮನಿಪುನಿ ಇಜ್ಜಿ ಬೊಕ ದಾದ ಪನ್ಪಿನಿ ಪಲ್ಲೆ ಈರ್ ಸಾ ಒಟ್ರಾಸಿ ಈರ್ ಸಾರಿ ಕೇನೋಡ್ಗೆ ಬೊಕ ಈರ್ ಪೋಯಡ ಪನ್ಪಿನಿ ಯಾರ್ ಪೋಯೆರ್ ಪೋಡಿದ್ ಪೋಯಿನಿ ಎಂಕ್ ಪನ್ಪಿನಿ ಅವು ಮುರಡೇರ ಈರ್ ಬತ್ತಿದ್ರತೆ ಮಧ್ಯಾಹ್ನ ಬೊಕ ಅಡೆಗೆ ಜೈದಾರ್ ತೋಜೋಡು ಐಕ್ ಪನ್ಪಿನಿ ಅಲ್ಲ ನನ್ನಮ್ಮ ನಾನು ಬಂದ ತಕ್ಷಣ ಹೋದದ್ದು ಪನ್ಪಿನಿ ಗಮ್ಮತ್ ಅತ್ತು ಒಂಥರ ಟೈಮ್ ಪಾಸ್ ಆಪುಂಡು ಆಕುಲು ಬತ್ತ್ ಸಪೋರ್ಟ್ ಮಲ್ತಂಡ ಒಂತೆ ಟೈಮ್ ಪಾಸ್ ಆಪುಂಡು ಬೊಕ ನೆರ್ರೆ ಸ್ಟಾರ್ಟ್ ಮಲ್ತೆಂಡ ಅವು ಎಡ್ಡೆ ಆಪುಜಿ ಅಂಚ ಅಂದ್ ಕರ್ಮಗೆ ಆಯ್ಗ್ ಸಾರಿಗೆ ಪನೊಂದು ಅಂದ್ ಸಿಸ ಆಂಡ ಎಲ್ಲೆ ಪೋವೆ ಅಂದ್ ಎಲ್ಲೆ ಪೋಪಿನಿ ಒಡೆ ಎಲ್ಲೆ ಪೋಪಿನಿ ಎಲ್ಲೆ ಬೀಡಿ ಕೊರೊಡು ಸಂಪ ಎಲ್ಲಂಜಿ ಬೀಡಿ ಕೊರ ಎಜ್ಜಿ ಶಾಂತ ಸಿಸ್ ಎಲ್ಲೆ ಉಂದು ಉಂದುಂಡತೆ ಗೌರಿ ಪೂಜೆ ಉಂಡತೆ ಅಲ್ಪ ಅವು ಗೌಜಿ ಉಂಡ ನಿಕ್ಲೆಗ್ ಗೌರಿ ಪೂಜೆ ಕಪ್ಪು ಕಾಜಿಪುರ ದೀಪರ ಕೈಕ್ ಎಂಕುಲು ಮುಲ್ಪ ಪೂರ ಕಪ್ಪು ಕಾಜಿಪುರ ದೀಪೇರು ಗೌರಿ ಪೂಜೆ ದಾನಿ ಬಾಯ್ ಶ್ರೀಪನ ಆಂಡ್ ಎಲ್ಲೆ ಪೋಪಿನಿ ಆಯಗ್ ಪೋಡಿಯರ ಬರ್ಲೆ ಎಂಕ್ ಪನೊಂದುಲ್ಲ ಪೊಕ್ಕಡೆ ಪನ್ಪಿನಿ ಇಂಚ ಶಾಂತ ಬಾಯ್ ಬಂದ ನೀವು ಸಂಪತ್ ಉಂತುಲಿದ್ದೇನೆ ಲೈವ್ ಎಂಡ್ ಮಾಡ್ಬೇಕು. Thank you so much ಲೈವ್ಗೆ ಬಂದ ಎಲ್ಲರಿಗೂ ಕೂಡ ಧನ್ಯವಾದಗಳು. ಮತ್ತೆ ನಮ್ಮ ನಿಮ್ಮ ಭೇಟಿ ಮಧ್ಯಾಹ್ನ 2ವರೆಗೆ. ಅಲ್ಲಿವರೆಗೂ 2 ಗಂಟೆಗೆ ಇಲ್ಲದ್ರೆ 2:30 ಅಲ್ಲಿವರೆಗೂ take care. Bye bye Shanta bye Sampath bye. ಮತ್ತೆ ಏರ ಒಂಜಿ ಐಡುಲ್ಲೇರು ಅರೆಗ್ಲ ಬಾಯ್. ಬಂದವರಿಗೆಲ್ಲರಿಗೂ ಕೂಡ ಬಾಯ್. ಲೈಕ್ ಕೊಟ್ಟ ಎಲ್ಲರಿಗೂ ಕೂಡ ಬಾಯ್ ಬಾಯ್. Take care.